ಎಂಕುಲು ಆರಾಧನೆ ಮಲ್ತೊಂದು ಪೋತಿನ ಅಂಚಿತ್ತಿನ ದೈವದ ಚಾಕ್ರಿ ನೆಕ್ ಅನಿವಾರ್ಯ ಯಾಂಕು ಉಂತೋಡೆ ಇಲ್ಲ ಇಲ್ಲಡೆ ಉಂತೋಡ ಆ ಕಲ್ಕುಡೆ ನನ್ನ ಅಂಚಿ ಪೋರಿ ಪೋರಿ ಅಂಚಾರೆ ಪೋದು ಯಾನ್ ಮುಲ್ಪ ಕಲ್ಕುಡನ ಸೇವೆ ಮಲ್ತೊಂದು ಮುಲ್ಪ ಭಾರೀ ಜನಕ್ಕೂ ಮಾತ ಬರ್ಪೇರಿಡೆ. ನಮ್ಮ ದಿನ ಸಾಧಾರಣ ಉಚ್ಚಿಲಾರ್ದ ಬಸ್ಸಿನ ಕಾಪು, ಕಟ್ಪಾಡಿ, ಇಂಚಿ ಹೂಡೆ, ಕೆಮ್ಮಣ್ಣು, ಅಂಚಿ ಕೋಡಿ, ಸಾಸ್ತಾನ, ಇಂಚಿ ಇದು ಮೂಡುಬಿದ್ರೆ ಮುಟ ಗಟ್ಟಾಡು ಕೊಪ್ಪ ಅಲ್ಪ ಮಾತ ಇಡೀ ನಮ್ಮದಿನ ಮಾತ ಬರೋದು. ಹೇಗೆ ಬಂದ ಇಲ್ಲಿ ಸುಧಾರಣೆಗೆ ಭಂಗ ಆಪುನ ಬಂದು ಮದಿಪು ಗೊಂಜ ಬರ್ರೆ ಬಟ್ಟೆ ಬರ್ರೆ ನಾ ಬರ್ಪೇರು ಬಂದು ನಿರೀಕ್ಷೆ ಇಡ್ತೀನಿ. ಆ ಕೋಲಗು ಜನಪುರ ಸೇರ್ದು ತಯಾರಾಡು ಪಡಿಯರಿ ಎಣ್ಣೆ ಬುಳ್ಯ ಕೊರ್ನಾಗ ಮದಿಪುದ ಅರಿಕೆ ಅದಕ್ಕೆ ಭಾರಿ ಮಂಡೆ ವೆಚ್ಚ ದೈವ ಪ್ರಾರ್ಥನೆ ಮಲ್ತೊಂದು ಆ ಪೂರ ಚಾಕ್ರಿದಾಗಲು ಬಂಡೇರು ಇರ್ನ ದೈವ ಈ ಬಂಡಯ್ಯ ಐತುಗಾಲ ಜನ ಜನ ಬೋರ್ಡು. ಏತು ಗೊತ್ತು ಆತು ಬಂದ್ಲಿ ದೈವದ ಕೊಡಿ ಈ ಸ್ವೀಕಾರ ಮಲ್ತೊಂದು ಕಲ್ಕೊಡೆ. ಎಂಕಲ್ನ ಜಾಗದ ಅನುಭವ ಅನ್ಕೊಂಡು ದೇವಣ್ಣ ಎಂಕಲ್ನ ದೇವಣ್ಣಗ ಎಂಕಲ್ನಾಲ ಒಂಜಿ ಕುಟುಂಬಾರ್ಥದ ಒಂಜಿ ವ್ಯಾಜ್ಯ ಇತ್ತದು. ಅವು ಇತ್ಯರ್ಥ ಕೋರ್ಟ್ ಕಚೇರಿ ಇಲ್ಲ ತೀರ್ಮಾನ ಆತು. ಬೊಕ್ಕ ತೀರ್ಮಾನ ಮಲ್ತು ದೈವ 27 ವರ್ಷ ಎಂಕಲ್ ಒಂಜಿ ಕುಟುಂಬ ರಡ್ಡ ಆದಿತ್ತ. 27 ವರ್ಷ. ಆ 27 ವರ್ಷದ ಆ ಪ್ರಕರಣನು ಅವನ ಇತ್ಯರ್ಥ ಮಲ್ತದ ಕೊರ್ನೆ ಆಯ್ತಾನ ನಾನು ಎಂಕಲ್ನ ಕಲ್ಕೊಡೆ. ಇನ್ನು ಒಟ್ಟುಡುಲ್ಲ ಎಡ್ಡೆಡುಲ್ಲ. ಕುಟುಂಬ ರಾಶಿ ಆತನ. ದೈವಕ್ಕೆ ಮದಿಪು ಬೋಡ ಬಂಡೆ ದುಬ್ಬಲ ಇದೆ. ದೈವಕ್ಕೆ ಮದಿಪು ಬೋಡ ಬೋದುಂದಲ ಉಂಟು, ಬೊಚ್ಚಿಂದಲ ಉಂಟು. ಈಗ ರಟ್ಟು ಪಾತ್ಯಾರ ಪಂಡದ ಪೂವರಿ ಕಾತಿಲು ನಾನು ದೈವ ಮಾನಿಚ್ಚೇಡ ಪೊತ ಕಡಿಟ್ಟು ಪಾತ್ಯಾರುಡು ಪಂಪಿನ ದೈವಕ್ಕೂ ಸರಿಯಾದ ಪಾತ್ರೆ. ಆ ಕೊಡಿ ಅಡಿತ ಮಣ್ಣಿಗೆ ಸರಿಯಾದ ಸರಿಯಾದ ನಮ್ಮದು ಕೊಡಿ ಅಡಿತ ನಾ ಮಣ್ಣಿಗೆ ಸರಿಯಾದ ನಮ್ಮ ಪಾತ್ರೆ. ಅದಾಗ ಅಗಲ್ನ ಆದಿಪ್ಪು ಎಂಕಲ್ ಆರಾಧನೆ ಮಲ್ಪು ಅವೇ ಪಂಜಿಯಲ್ಲಿ ಅವೇ ಕಲ್ಕುಡ. ಅದಾಗ ಆ ಎಂಕಲ್ನ ಜಾಗಡಿಕ್ಕಿನ ಎಲ್ಲ ತೂಕಿದ್ದೇನೆ. ಈ ಒಂದು ಜಾಗಡಿ ಕೊಡು ಅನ್ಯಾಯ ಮಲ್ತದ ಬತ್ತ ಬಂಡ್ ಕೊಡು ಎಂಕಲ್ ಪರೀಕ್ಷೆ ಮಲ್ಪು ಎತ್ತ ಅಂಚೇರಿ ಬೋದು. ನಮ್ಮ ಮದಿಪು ಪೇರು ಬಾರಿ ಕಾಸು ಮಲ್ತಿರೋದಾನೆ ಪಂಪಿನಗಲ್ಲ ಪೇರು. ಆಂಡ ಗೊತ್ತಿತ್ತಿನಗಲಿ ಗೊತ್ತುಂಟು ನಮ್ಮ ಒಲ್ಪಲ ಫಲಾಪೇಕ್ಷೆ ದಾಂತೆ ಚಾಕ್ರಿ ಪೋತಿ ಪ್ರಾರ್ಥನೆ ಮಲ್ಪ. ಪ್ರಾರ್ಥನೆ ಮಲ್ಪನ್ನಾಗ ಎನ್ನೋ ಒಂಜಿ ಕ್ರಮ ಉಂಟು. ಮದಿಪುದ ಪೀಠ ಬುಡ್ದು ಒಂಜಿ ನಾಲ್ ಮುಟ್ಟು ದುಂಬು ಪೋದು ದೈವಗು ಕೈ ಮುಟ್ಟಿದ್ದು ಪ್ರಾರ್ಥನೆ ಶುರು ಮಲ್ಪನು. ಪ್ರಾರ್ಥನೆ ಮಲ್ತದ್ದು ಹೂವರಿ ಪಾಡ್ದು ಪಿರ ಬರ್ನಾಗ ಎಂಕಲ್ನ ನೀರ್ಲ ಇರ್ತದ ಬಸಂಬೋದು ಅಲ್ಲಿ ಕೂದೊಂದು ಇಪ್ಪು. ಅದಾಗ ಕೋಲದ ದೈವದ ಕೊಡಿಯಡಿಟ್ಟು ಮದಿಪುದ ಪೀಠ ಅಂತ ಬಂದು ಒಂಜಿ ಉಂಟು. ಅವು ಕೆಲವು ಜನಕ್ಕೂ ಇಷ್ಟ ಇಷ್ಟ. ಕೆಲವು ಜನಕ್ಕೂ ದಾದ ಬಂದ್ಬೇರು ಬಂದಾಗ ಒಂತೆ ಕೆಲವು ಜನಕ್ಕೆ ಬಂದ್ಬೇರು ಮುಕ್ಕಾಲ್ ಮೂಜಲ್ಗೆ ಜೋಗಕ್ಕೆ ಬರ್ರಿ ಬೋಡ ಏತು ಮದಿಪುನು ಪಂಪಿನ ಪ್ರಶ್ನೆ ಅಲ್ಲ. ಹೌದು. ಅಂದು ಈ ತುದ್ದ ಬೋಡ ದೇವಣ್ಣ ದೈವದ ಹುಟ್ಟುಕಟ್ಟು ಪಂಡ್ರಿ ಈಗ ಚಂಬರೆ ಬಂದು ಒಂದು ಪಾಂತನ ಒಂದೆದ್ದು ಆಯ ಕಟ್ಟದೇನು ನನ್ನ ಕೋಲ ಇಂಚಿನ ಕೋಲ ನಮ್ಮನೆ ಬಂದು ನಮ್ಮ ದೈವದ ಒಂದು ಸೇವೆ ಆವಡು. ನಮಗೆ ದೈವ ಜಾಸ್ತಿ ವ್ಯಕ್ತಿ ಆ, ನಂಗೆ ಸತ್ಯದ ಒಂದು ನುಡಿ ತಿಕ್ಕೋಡು ಆ ಜಾಗಡ ಆ ಪಾತ್ಯರ ಫಲಿಕೋಡು ಅವು ಅವು ಆಪುಜಿ. ಇದೇ ಬಣ್ಣಗ ಉಂದೇರ್ ಹೆಚ್ಚಿಗೆ ಅವು ಅವೇ ಹೆಚ್ಚಿಗೆ ಉಂದು ಪಡ್ಬಿಲ್ಲಕ್ಕ ಜನಕ್ಕೆ ನಮ್ಮ ಬೆಲೆ ಕಟ್ಟರೆ ಸುದ್ ಮಲ್ತ ಮಠದ ಬಟ್ಟನಗಳನ್ನ ತೂತೆಯನ್ ಅದ್ರ ಕಲ್ಕುಡದ ತೊಂದ್ರೆ ಅವರೇ ಬಲ್ಲಿ ಹೆಚ್ಚಿನ ಮಲ್ಪೋಡು ಅವೇನು ಪೂರ ಮಲ್ಪಲೇನು ಮುಕ್ಕಾಲು ದಿನಗಡೆ ಅವನು ಅದ್ರ ಪೂರ ಕಟ್ಲೇನು ಮಲ್ಪೆ ಬಟ್ಟನಗಳನ್ನ ಇಲ್ಲದ ಕೋಲೋಡು. ಬಟ್ ಅಲ್ಲೆಲ್ಲ ಮಂಜೆ ಮಲ್ತು ಮಂಜೆ ಮಲ್ತದೆ ದೈವ ಬಲಸುನ ಪತ್ತನ ಪೂರ ಮಲ್ಪೆ ಮಲ್ಪೆ ಎಂಕಲ್ ಆಚಾರನಗಲ ನಂಗೆ ಎಂಕಲ್ ಇಲ್ಲಡ ಮತ ಕ್ರಮ ಇತ್ತು. ಆಂಡ್ ಸಂಸಾರ ನಿಗಲಿ ದೈವ ಯಾನೆ ಆಂಡ್ ಮಲ್ಲೆಜ್ಜಿ ಕೊರ್ನೆ ಸಂತೋಷ ಕೊಡ್ತಾರೆ ನಿಗಲು ಸಂತೋಷ ಸ್ವೀಕಾರ ಮಲ್ಪೆ ಗಳಿಗೆ ಉಂಟು ಆ ಪೊರ್ತು ತೂವಂಗ ದೈವ ಆರಕ್ಕೆ ತೋಡು. ತುಳುವನಾಡು ಲಾಕ್ಸ್ ಚಾನಲ್ ವೀಕ್ಷಣೆ ಮಲ್ತು ನಿಪುಣ ಮಾತ ಎಂಕಲ್ನ ತುಳುವಪ್ಪೆನ ಬಂಧುಲೆಗ್ಲ ಕುಡರ ಈ ಎಂಕುಲು ಮೋಕೆಡಿ ಎದ್ಕೊನೊಂದು ಇನಿ ಎಂಕುಲೊಡೆ ಬೈದ ಪಂಡ ಈ ತುಳುನಾಡು ಒಂಜಿ ಆರಾಧನೆಲ್ ಮಲ್ಪುನಂಚಿತ್ತಿನ ಒಂಜಿ ಆತ ಮಲ್ಲ ಕ್ಷೇತ್ರ. ಈ ಆರಾಧನೆಲ್ದ ಮಧ್ಯೊಡು ಒಂಜಿ ಐತನೆಯನಂಚಿತ್ತಿನ ಒಂಜಿ ಮುಕುಟಪ್ರಾಯವಾದ ಇಪ್ಪುನಂಚಿತ್ತಿನ ಕ್ಷೇತ್ರ ಹೋಗಂಡ ಅವು ದೈವಾರಾಧನೆ. ಈ ದೈವಾರಾಧನೆ ಕ್ಷೇತ್ರಡು ಒಂಜಿ ಆತ ಸಾಧನೆಯಲ್ಲಿ ಮಲ್ತೊಂದು ತನ್ನ ಬದುಕಿಗೆ ದೈವದ ಚಾಕರಿಗಾದ ಮೀಸಲು ದೀವೊಂದು ದೈವದ ಚಾಕರಿನ ಒವ್ವೇ ಫಲಾಪೇಕ್ಷೆ ದಾಂತೆ ಧರ್ಮಾರ್ಥವಾದ ದೈವದ ಚಾಕರಿ ಮಲ್ತೊಂದಿಪ್ಪುನಂಚಿತ್ತಿನ ಕೆಲವೇ ಕೆಲವು ಜನ ದೈವ ಮದಿಪು ಮಲ್ಪುನಗಲ್ಲ ಇಟ್ಟು ಒರಿ ತಂಗಣ ಸುಧಾಕರ್ ಜೆಟ್ಟು. ನಮ್ಮ ಇನಿ ಎರಡನೇ ಪಾತ್ರನ ವರ್ಕ ಅರ್ನ ಜೀವನದ ಕತೆ, ಮದಿಪುದ ಚಾಕರಿ, ಕಲಟ ಪೋಯಿನಲ್ಪ ಅರೆಗ್ ಜೀವನೋಗ ಆತಿನಂಚಿತ್ತಿನ ಅನುಭವಲು ನೆತ್ತ ಬಗ್ಗೆ ಎರಡನೇ ಪಾತ್ರನ ವರ್ಕ ಬಲೆ. ನಮಸ್ಕಾರ. ಜಗತ್ತು ಕಣ್ಣಾಯಿನಂಚಿತ್ತಿನ ತುಳುವನಾಡ ಸೃಷ್ಟಿ ಬಂದು ನಮ್ಮ ಹಿರಿಯ ಕುಲ್ಪನನ್ ಬತ್ತಿನಂಚಿತ್ತಿನ ಪಾತ್ರ. ಆ ತುಳುನಾಡು ನಾನಾ ಬಗೆದ ಆರಾಧನೆ ನಡತನ್ ಬತ್ತನ್ನ ಐಟೊಂಜಿ ವಿಶೇಷವಾಯಿನಂಚಿತ್ತಿನ ಆರಾಧನೆ ನಮ್ಮ ಜನಪದೀಯ ಬೊಕ್ಕ ನೆಲಮೂಲದ ಆರಾಧನೆ ಬಂದು ಮತ್ತೊಂದು ಬತ್ತೀನಿ ಅವು ದೈವಾರಾಧನೆ. ಈ ದೈವಾರಾಧನೆ ಕ್ಷೇತ್ರ ಅಂಜನೆ ತುಳುನಾಡದ ಸಾಂಸ್ಕೃತಿಕ ಕ್ಷೇತ್ರಡು ಒಂಜಾತ ಬೆನ್ನಿ ಬೆನೊಂದು ಒಂಜಾತ ಪುಣ್ಯ ಪುಣ್ಯನಂಚಿತ್ತಿನ ಮಾಮಲ್ಲ ವ್ಯಕ್ತಿತ್ವ ತಂಗಣ ಸುಧಾಕರ್ ಶೆಟ್ಟಿ ನಮ್ಮೊಟ್ಟುಗುಲ್ಲೇರು. ನಮಸ್ಕಾರ ತಂಗಣ ಸುಧಾನ. ನಮಸ್ಕಾರ. ಎಂಕುಲು ಸುರುಕಾದಕ್ಕೆ ಏನಂಡ ಈರ್ ಈ ತುಳುನಾಡದ ಒಂಜಿ ದೈವಾರಾಧನೆ ಇತಿಹಾಸ ಆದಿಪ್ಪಡು, ಇಜಿಂಡ ದೈವಾರಾಧನೆ ಕಲತ ಚಾಕ್ರಿಲಾದಿಪ್ಪಡು, ನೆಟ್ ಒಂಜಿ ಆತ ವರ್ಷದಿಂಚಿ ಇರ್ ಸಾಧನೆ ಮಲ್ತೊಂದು ಬೆನ್ನಿ ಬೆನ್ನೊಂದು ಬತ್ತಿನ ಇರ್ನ ಈ ಬಾಲ್ಯದ ಜೀವನಕ್ಕೆ ಏನ್ ಇಂಚಿತ್ತು ಸುಧಾರಣ? ಎಂಕಲ್ ಒಂದು ಇಲ್ಲದ ಪುದಾರು ಬಜೆ ತಂಗಾಣ ಪಡ್ದು. ಎಂಕಲ್ನ ಅಮ್ಮನ ಪುದಾರು ಅಕ್ಕಮ್ಮ ಶೆಟ್ಟಿ, ಪಪ್ಪನ ಪುದಾರು ಸೀನಪ್ಪ ಶೆಟ್ಟಿ. ಅಂಚನೆ ಎಂಕಲ್ ಎಡ್ಮ ಜನ ಜೋಕುಲು. ಐತು 5 ಜನ ಆಣು, 3 ಜನ ಪೊಣ್ಣು. ಬೊಕ್ಕ ದಯಪಡ್ನ ಮಲ್ಲ ಬೆನ್ನಿ ಮಲ್ಲ ಎಂಕಲ್ನ ದುಮ್ಮದ ಒಂಜಿ ಪುರಾತನದ ಇಲ್ಲು. ಬೊಕ್ಕ ಎಂಕಲ್ನ ಹಿರಿಯರು ನಮ್ಮೊಂದು ಬೋದಿನ ಅಂಚಿತ್ತಿನ ವರ್ತೆ ಕಲ್ಕುಡಿ ತಗೆ ತಂಗಡಿ. ಆ ಪ್ರಕಾರ ಮಾತಿರ್ಲ ಅಗಲ್ನಗಲ್ನ ಉದ್ಯೋಗ ಬೋಡಾದ್ ಪೂರ ಬೊಂಬಾಯಿ ಗಿಂಬಾಯಿ ಪೂರ ಪೂರ ಪೋಯಿರು. ಪೋಯಿನ ಪೊರ್ತುಡು ಯಾನ್ ಶಾಲೆ ಪೋಂದಿತ್ತೆ. 7ನೇ ಕ್ಲಾಸ್ ಇಪ್ಪನಗೆ ಇಂಕೊಂಜಿ ಯಕ್ಷಗಾನದ ಚಟ ಶುರುವಾಣ. ಆಯ್ತು ಒಂಜಿ ಆಯ್ತ ಬೆಳಿ ಬೆಳಿಯ ಪೋಡು ಅಂಚ ಶಾಲೆ ಕೈದು ಮಲ್ತು ಇಲ್ಲದಾಗಲಿ ಗೊತ್ತುದ ಅಂತೆ ಯಕ್ಷಗಾನ ಕೇಂದ್ರಕ್ಕೆ ಗೊತ್ತೇರಿಯೆ. ಇಲ್ಲದಾಗಲಿ ಗೊತ್ತದ ಅಂದ್ರೆ ಗೊತ್ತುದ ಅಂತೆ. ಅದಾಗ ಹಿರಿಯಡ್ಕ ಗೋಪಾಲ್ ರಾಯರ್ ಮೊದಲೇ ವೀರಭದ್ರ ನಾಯ್ಕರು ಗುರುಕುಲಾದಿತ್ಯರು. ಅದಾಗ ಬಾಂಡ್ ಬರೆದು ಕೊಡು ಪೇಪರ್ ಆಜಿ ತಿಂಗೋಲು ಒವೇ ಕಾರನ್ನೋದಲ್ಲ ಇಲ್ಲಾಗ ಪೋರಿಗೆ ಬಾಂಡ್ ಅಲ್ಲೇ ಅಲ್ಪ ನಿಪ್ಪೋಡು. ಅದಾಗ ಎನ್ನ ಪರವಾದ ಇಲ್ಲದಾಗಲಿ ಇದ್ದಲ್ಲ ಬಾಕಿ ತಿನ್ನಾಗಲು ಐಕೆ ಒಪ್ಪಿಗೆ ಕೊರಿಯದು ಕೊರು ಸೇರುಂಡೆ. ಬೊಕ್ಕ ಇಲ್ಲದಾಗಲಿ ನಾಟ್ರೆ ಬತ್ತೀರ್ ನಾಟ್ರೆ ಬತ್ತನಾಗ 12 ದಿನಕ್ಕೂ ಗೊತ್ತಾಣ ಏನ ಅಲ್ಪ ಉಂಡೆ. ಅಂಚ ಏನನ್ನ ಇಲ್ಲ ಕೂಡ ಲೇಪನ್ ಬರ್ತೇವೆ ಮತ್ತೆ ಎನ್ನ ವಿದ್ಯಾಭ್ಯಾಸ ಕೂಡ ದುಂಬೋಡು. ಅಂಡ ಯಕ್ಷಗಾನದ ಆ ಒಂಜಿ ವಿದ್ಯೆ ಮೊದಲು ಅವು ಏನನ್ನ ಪ್ರತಿ ಒಂಜಿ ಹಿರಿಯಡ್ಕ ಮೇಳಪ್ಪಡು, ಪೆರುಡೂರು ಮೇಳಪ್ಪಡು, ಕರ್ನಾಟಕ ಪಡು ಪ್ರತಿ ಮೇಳುಡ್ಲ ಆಟೋಡಿ ಎಂಕಲು ಇಲ್ಲ. ಅಂಚೆ ಎನ್ನ ಜೀವನೋಡು ಆ ಒಂಜಿ ಯಕ್ಷಗಾನ ಕಲ್ಪೋಡು ಪಂಪಿನ ಒಂಜಿ ಆಟ ಬೋರಿಯಾರ. ಬೊಕ್ಕ ಇಲ್ಲಾಡ್ದಾದ ಬಣ್ಣಗ ಪೂರ ಜನ ಪರಸ್ಪರ ಡಿಪ್ಪೇರಿಬೋದು. ಮೂಲು ಎಂಕಲು ಆರಾಧನೆ ಮಲ್ತೊಂದು ಬೋದಿನ ಅಂಚಿತ್ತಿನ ದೈವದ ಚಾಕ್ರಿ ನೆಕ್ ಅನಿವಾರ್ಯ ಯಾಂಕು ಉಂತೋಡ್ಯ ಇಲ್ಲ ಇಲ್ಲಡಿ ಉಂತೋಡ ಆ ಕಲ್ಕುಡೆ ನನ್ನ ಅಂಚಿಂಚಿ ಪೋರಿ ಅಂಚೆ ಪೋದು ಯಾನ್ ಮುಲ್ಪ ಕಲ್ಕುಡನ ಸೇವೆ ಮಲ್ತೊಂದು ಮುಲ್ಪ ಭಾರೀ ಜನಕ್ಕೂ ಮಾತ ಬರ್ಪೇರಿಡಿ ನಮ್ಮ ದಿನ ಸಾಧಾರಣ ಉಚ್ಚಿಲಾರ್ದ ಬಸ್ಸಿನ ಕಾಪು ಕಟ್ಪಾಡಿ ಇಂಚಿ ಹೂಡೆ ಕೆಮ್ಮಣ್ಣು ಅಂಚಿ ಕೋಡಿ ಸಾಸ್ತಾನ ಇಂಚಿ ಹಿಡಿದು ಮೂಡು ಬಿದ್ರೆ ಮುಟ ಗಟ್ಟಾಡು ಕೊಪ್ಪ ಅಲ್ಪಾಡ್ದು ಮಾತ ಇಡೀ ನಂಬುದಿನ ಮಾತ ಬರೋದಿಲ್ಲ. ಆಗ್ಲಿ ಬತ್ತಿನ ಅಗಲಿಗೆ ಮುಲ್ಪ ಏರ್ಲ ಇಜ್ಜಿಂದ ಒಣದ ನನಗ್ಲು ಅಗಲ್ನ ನಂಬಿಕೆ ಅಗಲ್ನ ದೈವ ಭಕ್ತಿಗೆ ಬಂಗಾರ ಬಲ್ಲಿ ಪಂಪಿಲಕ್ಕೂ ಪರ್ಮನೆಂಟ್ ಎಂಕ್ ಅಲ್ಪನೆ ಆಗ್ಬೋದು. ಎಂಕೊಲಂಜಿ ದೈವ ನಮ್ಮೊಂದು ಬೈದ ಅಲ್ಲಿಗೆ ಕೊರ್ರೆ ನೀರ್ ಕೊರ್ರೆ ಏರ್ಲಜ್ಜಿ ಗಂಗಾ ಪ್ರಸಾದ ಕೊರ್ರೆ ಏರ್ಲಜ್ಜಿ ಅಂಗಾಯಿ ಮಲ್ಪೆರೆ ಏರ್ಲಜ್ಜಿ ಹೂಬಾಡ್ರಿ ಏರ್ಲಜ್ಜಿ ನಾವೇರೆ ಬಲ್ಲಿ ಬಂತು ಅವೇನು ಇದ ಮುಟ್ಟಗು ನಂಕ ಕಲ್ಕುಡೆ ನಮ್ಮ ಮಲ್ಪ ಬೈದ ಇನಿ ಮುಟ್ಟಲ ಜಾತ್ರೆ ಇರ್ನ ದೈವಾರಾಧನೆ ಸೇವೆ ದೊಟ್ಟು ಚಾಕ್ರಿ ದೈವಾರಾಧನೆ ಬಂಡ ದೈವಾರಾಧನೆಗೆ ಯಾನ ಬೊಕ್ಕ ಪೋಯಿ ಬೇಗ ಬೇಟೆ ಒಂಜಿ ದೈವದ ಮದಿಪುಗ ಅತ್ತು ಬಾಕಿ ತಿನ್ನದಿಕ್ಕ ಮಾತ ಪೋರೆ ಕಾರಣನೇ ಯಾನು ಈ ಜಾಗ ದೈವಣ್ಣಗ ಪ್ರೇರಣೆ ಪ್ರೇರಣೆ ಮಲ್ತುರ್ದೆ. ಮೂಲು ದೈವ ಚಾಕ್ರಿ ಯಾನು ಮಲ್ತೆ ಅಲ್ಲ ಮುಲ್ಪ ಮದಿಪುದ ಸ್ಥಾನ ಊರಿ ಗೋಪ ಶೆಟ್ರು ಬಂದಿತ್ತೇರು ಕುಡ್ಬರಗೇರಿ ಗೋಪ ಶೆಟ್ರು ಬಂದು ಭಾರಿ ಫೇಮಸ್ ಆದಾಗ ಆರ್ ಎಂಕಲ್ನ ಸ್ಥಾನ ಮದಿಪು ಇತ್ತೇರು. ಮದಿಪು ಇತ್ತಂಡ ಅರ್ನ ಕಾಲ ಮುಗಿದು ಹೋದು ಎಂಕಲ್ ಮದಿಪು ಕಲ್ತುದು ಜಾಸ್ತಿ ಆ ಪೊರ್ತುಡು ಯಾನು ಈ ಬಾಯಿಗೆ ಬೇಗ ಬಂಡ ಎಂಕು ಸುಧಾರಣೆಗೆ ಭಂಗ ಆಪುಂಡು ಬಂದು ಈ ಮದಿಪು ಗೊಂಜ ಬರ್ರೆ ಬಂಡೆ ಬರ್ರೆ ಬಂಡ ಆ ಬರ್ಪೇರ್ ಬಂಡ್ಪಿನ ನಿರೀಕ್ಷೆ എടുತೀನಿ. ಆ ಕೋಲಗು ಜನಪುರ ಸೇರ್ತು ತಯಾರಾಂಡು ಪಡಿಯರಿ ಎಣ್ಣೆ ಬುಳ್ಳೆ ಕೊರ್ನಾಗ ಮದಿಪುದ ಅರಿಕೆ ಅದಕ್ಕೆ ಭಾರಿ ಮಂಡೆ ವೆಚ್ಚ ದೈವ ಪ್ರಾರ್ಥನೆ ಮಲ್ತೊಂದು ಆತ್ಮರು ಚಾಕ್ರಿದಾಗಲು ಬಂಡೇರು ಇರ್ನ ದೈವ ನೀರು ಬಂಡಯ್ಯ ಐಕದಲ್ಲ ಜನ ಬೋಡು ಏತು ಗೊತ್ತು ಆತು ಬಂಡ್ಲಿ ದೈವದ ಓಡಿ ಈ ಅವ ಸ್ವೀಕಾರ ಮಲ್ತೊಂಬೆ ಕಲ್ಕೊಡೆ ಹೆಂಗ್ಲಿ ಧೈರ್ಯ ಮಾಡ್ತೀನಿ. ಆ ಪ್ರಕಾರ ಯಾನ್ ಆಣಿದಿನತ ಮದಿಪು ಇಲ್ಲಾಡಿ ಯಾನೆ ಮತ್ತೆ ಸುರೂತ ಮದಿಪು ಅಂಚಾರೆ ಬೋದು ಬೊಕ್ಕ ಇಂಕ್ ಬಾರಿ ಕಾಲಾವಧಿ ಕೋಲು ಬಾರಿ ಬಂಗ ಆಂಡ್ ರೇಪಣ್ಣಗ ಮದಿಪು ಒಂಜಿ ಜನ ಬೋಡೆ ಆಪುಂಡು ಇಂಕ್ ಬಾಕಿತ್ತಿನ ಪರಕೆದ ಕೋಲನೆ ಸುಧಾರ್ಪುವೆ ಪೂತ ಪೂಜೆ ದರ್ಶನ ಸೇವೆ ಅನ್ನಲ್ಲ ಸುಧಾರ್ಪುವೆ ಬೊಕ್ಕ ಮದಿಪು ಒಂಜಿ ಜನ ಬೋಡಣ ಈ ಮದಿಪು ಒಂಜಿ ಜನ ಬೇತೆ ಜೀವದೇವುಲ್ಲೆ ಆಡಿ ನಿಕ್ಕಲ ಕಾಲಾದಿ ಬಂದ್ ಬರ್ನಾಗ ಮದಿಪು ಒಂಜಿ ಜನ ಬೇತೆ ಬೋಡ ಆಪುಂಡು ಇಂಕ್ ಸುಧಾರಣೆ ಮಲ್ಪೆರೆ ಬಂಗ ಆಪುಂಡು. ಅಂಚ ಅನಿವಾರ್ಯ ಕೆಲ ಜನಕ್ಕೂ ಬಂಗದ ಒಂಜಿ ಕೋಲ ಮಲ್ಪವನಗ ನೀರು ಬರ್ತದೆ ಎಂಕಲಿನ ಸುಧಾರ್ಸ್ ಬರೋಡು ಎಂಕಲ್ನ ಕೋಲು ಒಂಜಿ ಮದಿಪು ನೀರು ಬರೋಡು ಅದಾಗ ಯಾನ್ ಇನ್ನು ಯಾನ ಮದಿಪುದ ಏನ ಎನ್ನನ್ನು ಯಾನೆ ಯೋಚನೆ ಯೋಚನೆ ಈಗ ಇದೇ ಬೊಪ್ಪಿನ ಒಂಜಿ ವಿಷಯನೇ ಇತ್ತು. ಅದಾಗ ಯಾನ್ಲ ಒಂಜಿ ಮದಿಪುದ ಏನ ತೂಕ ಅಗಲಿಗೆ ಒಂಜಿ ಉಪಕಾರ ಆಪುಂಡು ಪಂಡ ಅಗಲ ಒಂಜಿ ಆ ಪೊರ್ತುಡು 1,000 ರೂಪಾಯಿ ಮದಿಪುದಾಯ ಕೊರ್ತೆಗಿತ್ತು. 1,000 ರೂಪಾಯಿ ಅಗಲಿ ಊರಿಪುಂಡತ್ತ ಪಂಡ ಯಾನ್ ಇಂಚ ಪೋರೆ ಬತ್ತಿಯ ಪೋರೆ ಬತ್ತದ ಒಂಜಿ ನಾಲ್ ಜನ ನಾಲ್ತ ಇಲ್ಲ ಪೋಯಿ ನೇಡ್ಬೊಕ 10 ಜನ ಲೆಪ್ಪೆರೆ ಬತ್ತಿಯ. ಅದಾಗ ದೇವನಾಗ ಎಂಕಲ್ ನಿಸ್ವಾರ್ಥ ಸೇವೆ ಮಲ್ಪು ದೇವಣ್ಣಗ ಫಲಾಪೇಕ್ಷೆ ಎರಡಲ್ಲ ದುಡ್ಡು ಗೆತನಂದೆ ಸೇವೆ ಮಲ್ತೊಂದು ಬರ್ತದೆ. ಬೊಕ್ಕ ದಾನ್ಯ ಬಣ್ಣಗ ಅದು ಕೈಕಾಲದಾಗ ಬುಗ ದೂರದಾಗಲ್ಲ ಬರ್ರೆ ಸಾಕ್ಷಿ. ದೂರದಾಗ ಬರ್ರೆ ಬರ್ತನ ನಮ್ಮ ಆತ್ಮೀಯರು ದೋಸ್ತಿ ಕತೆ ಐತೆ ನಂಗೆ ಆಪುಜಿನ್ ಬಂಡ್ರೆ ಅಪ್ಪ ಇಲ್ಲ ಕಡಿಕ್ ಬರ್ತದ ನಮ್ಮನೊಂಜಿ ಬರಡು ಬಣ್ಣ ಬಣ್ಣಾಗ ಅವಳ ದೈವ ಸೇವೆ ದೈವ ಸೇವೆಗೆ ಅಂಚೆ ಪೋತಿ ಯಾನು ಮದಿಪು ಪೋತೆ ಬುಡ್ಲ ಯಾನು ಮದಿಪುದಾಯೇ ಬಣ್ಣ ಯಾನ್ ಪೋತೆ ಹೋತಿನ. ವಾ ಜಾಗಿಡ್ಲ ವಾ ತಳ್ಳೊಟ್ಲ ಉಸೊಂದು ಯಾನ್ ಪ್ರಾರ್ಥನೆ ಮಲ್ಪೊಂಡೆ ಯಾನ್ ಮದಿಪುದಾಯ ಏನ್ ಬಣ್ಣ ಬೈದಿಚ್ಚಿ ಏನ್ ಪಂಪಿನ ಭಾವನೆ ಯಾನ್ ಪೋತೆ. ಖಂಡಿತ ಎಂಕುಲು ಕೇನಡಿತ ಮದಿಪುದ ಇಕ್ಕ ಇದ ಒಂಜಿ ವ್ಯಕ್ತಿ ಮದಿಪುಗ್ ಇಲ್ಲ ಪೋಯಿ ಬಂದಂಡ ಆಯೆ ಗುರುಗ ಆ ದೈವ ನಂಬೋಡು. ಈರ್ನ ವಿಚಾರ ಬಂದಿರಂಡ ಈರ್ ಮದಿಪು ಪೋಯಿನಲ್ಲ ಇರ್ನ ವ್ಯಕ್ತಿತ್ವ ಇಂಚರಿ ಕೊಡೋದು. ವ್ಯಕ್ತಿತ್ವ ಬಣ್ಣಗ ಇತ್ತೆ ಒಂಜಿ ಸ್ಥಳ ಜಾಗದಾಗ್ಲಿ ಇಂಕ ಪಂಡ್ರೆ ಬರ್ನಾಗ ಯಾನ್ ಒಂಚೂರು ಆಲೋಚನೆ ಮಲ್ಪುವೆ ಅಗಲ ಭಕ್ತಿ ಇತ್ತುಂಡು. ಖಂಡಿತ. ಅಗಲು ಆರಾಧನೆ ಮಲ್ತೊಂದಿತ್ತಿನ ದೈವದ ಶಕ್ತಿ ಎಂಚ ಉಂಡು. ಪೂ ಪೂಜೆ ಪೊರ್ಲು ನಡಪುಂಡ, ಸಂಕ್ರಾಂತಿ ಪೂಜೆ ಆಪುಂಡ, ಪರ್ಬ ಪಂಚಮಿ ಆಪುಂಡ ಆ ಇಲ್ಲ ಯಾನ್ ಚೂರು ಆಲೋಚನೆ ಮಲ್ಪುನ ಉಂಡು. ದಯಪಣ್ಣಗ ಆ ಜಾಗಕ್ಕೆ ಪೋನಾಗ ನಮ್ಮ ಒಂಜಿ ಆಡಂಬರ ಒಂಜಿ ಅಲ್ಪ ಒಂಜಿ ಪಣ್ಯ ಪಾತೆರ ಫಲಿ ಫಲಿಪೋಡು ಅಲ್ಪ ಕೋಲ ಕಟ್ಟುನೇ ಆವಡು ಅಲ್ಪ ಸಂಸಾರದಾಗಲ ಆವಡು ಅಗಲ್ನ ಭಕ್ತಿಗೆ ಅಲ್ಪ ಶಕ್ತಿ ಸಾನ್ನಿಧ್ಯ ಇಪ್ಪೋಡು. ಅದಾಗ ಎಂಕಲ್ ಒಂಜಿ ಮದಿತ್ತಿನ ಐಕ್ ನಾಲಾಯದ ಕೊಡಿಕ್ ಐಕ್ ಒಂಜಿ ಬೆಲೆ ತಿಕ್ಕು. ಬೊಕ್ಕ ದೈವ ನುಡ್ಡಿನಿಗೆ ದೈವ ಮದಿಪುದಾರ ಮದಿತೇರಿಗೆ ಅಲ್ಪ ಎಂಚಿನಲ್ಲ ಪ್ರತಿಫಲ ಸಿಕ್ಕುದು ಪಂಡ ಅಂತ ಎಲ್ಲ ಬುದ್ಧಿ ಅವೇನ ಅಂತ ಅಲ್ಪ ನಮ್ಮ ಒಂಚೂರು ಬಾರಿ ಆಲೋಚನೆ ಮಲ್ತೊಂದು ನಮ್ಮ ಪೋಪಿನ ಒಂಜಿ ಕ್ರಮ ಉಂಟು ಎನ್ನ. ಅವ್ ಈರು ಈ ಸಾಲಡ್ ಮಸ್ತ್ ಚಾಕ್ರಿ ಮಲ್ದಿನ ಈರಡಕ್ಕೆ ದುಮ್ಮದ ದೈವಾರಾಧನೆ ಇನಿಕ್ ಇತ್ತೆ ನಡತೊಂದು ಇಪ್ಪುನ ದೈವಾರಾಧನೆ ವ್ಯತ್ಯಾಸಕ್ಕೆ ಏನು ನಾನು ಇದ್ದಾದ ಮಸ್ತ್ ವ್ಯತ್ಯಾಸಲುಲ್ಲ. ಪ್ರತಿ ಊರಿಲ ಪಂಪಿಂದಾದ ಬಣ್ಣಗ ಕೋಲಡು ದೈವದ ಆರಾಧನೆ ಅಜ ತತ್ತೊಂದುಂಡು. ಅಜ ತತ್ತೊಂದುಂಡು ಯಾಮ್ಲ ಪಣ್ಪಿನಿ ಬುಕ್ಕೋರಿಲ ಪಣ್ಪಿನಿ ನನ್ ಪಂಡಾಂಡ ಅರ್ಥನೇ ಇಜ್ಜಿ. ಸಮಲ್ಕೊಂಡಾಗ್ಲಿ ಯಾನ್ಲ ಪೋಯಿನೆ ಅಜ ತತ್ತದೇ ಪೋಪಿನಿ ಕೆಲವು ದಿಕ್ಕಿಡು ದೇವಣ್ಣ ಅನಿವಾರ್ಯ ಕಾರಣ ಪೋಡ ಆಂಡ ಯಾನ್ ಪಣ್ಪಿನ ಅಂಚತ್ತು ಅಜ ತಪ್ಪುನಿ ಎರೆಡ್ದು ಇಂದು ಪಣ್ಪಿನ ಗಲ್ಟನೆ ತಪ್ಪು. ದಯಪಣ್ಣಗ ಒಂಜಿ ಕೋಲ ಕಟ್ಟುನಗ ದುಂಬುದ ಒಂಜಿ ಆಚರಣೆ ಪ್ರಕಾರ ಯಾನ್ ತೂತಿನ ನೆಟ್ಟು ಒಂಜಿ ಕೋಲ ಕಟ್ಟು ಒಂಜಿ ಕೋಲ ಮಲ್ಪೋಡು ಬಂದಾಂಡ ಆತು ಒಂಜಿ ಕ್ರಮೊಟ್ಟು ಮೂಜಿ ದಿನ ಉಪವಾಸ ಪಾಸ ಬಲ್ಲಾರಡು ಕುಲ್ಲು ದಿನಗಳೆಲ್ಲ ಉಂಟು. ಆಂಡ ಅಲ್ಪ ಆ ಒಂಜಿ ಕೋಲದ ಆಯಡು ಆಯ ಚಪ್ಪರಡು ಐಕ್ ಆಜಿ ಕಂಬ 14 ಕೋಲ ಆಯ ಪಂಪೇರು ಆಯ್ತವಲೇಡ ಆತು ಚೊಪ್ಪೋಡು ಶುದ್ಧಾಚಾರಡು ದೀಪೇರು. ಆ ಶುದ್ಧಾಚಾರಡು ದೀನೆ ಚಾಕಿರ್ದೆಲ್ಲ ಶುದ್ಧಾಚಾರನು ಅವ್ರು ಹೋಗ್ಬಾರ್ದು. ಈ ಕೋಲ ಮಲ್ಪವನಾಗಲ್ಲ ಆಂಡ್ದಿಂತ 14 ಕೋಲು 14 ಕಂಬ 14 ಕೋಲ ಆಯೋದು ಆತ ಕ್ರಮೋಟಿಪ್ಪು ಬೊಕ್ಕ 14 ಕಟ್ಲೆ ಅಂತ ಬಂದುಂಟು. ಆ 14 ಕಟ್ಲೆ ಎಲ್ಲ ಶಾಸ್ತ್ರೋಕ್ತ ಮಲ್ಪೆರಾಜಿನ್ನಾಡ್ಲ ಶಾಸ್ತ್ರೋ ತಕ್ಕನ್ನಾಡ್ಲ ಅವಡೆ ಅಲ್ಪ ಅವು ಎಂಕಲ್ನಲ್ಪ ಅವು ಇಜ್ಜಿ ಎಂಕಲ್ನಲ್ಪ ಉಂಡು ಇಜ್ಜಿ ಆ ಕ್ರಮ ಇಜ್ಜಿ ಈ ಕ್ರಮ ಇಜ್ಜಿ ಅಂತ ಪಂಡತ್ತು ಒಂಜಿ ಕಲ್ಕುಡಾಗ ಒಂಜಿ ಪಂಜಿ ಇಡ್ಲಿಕ್ಕೆ ಒಂಜಿ ಕ್ರಮ ಅನ್ಪಂಡು ಉಂಟು. ಆ ಕ್ರಮ ಆವು ಬೊಕ್ಕ ಆ ಶುದ್ಧಾಚಾರ ಮಲ್ತೊಂದು ಇತ್ತಿನಗಲೆ ದುಂಬು ಮತ್ತ ಈ ನಮ್ಮ ಚಾಕ್ರಿದಾಗಲೆ ಮತ್ತ ಒಂಜಿ ಸೂಡಿ ಎರಡು ಸೂಡಿ ಬಚ್ಚಿರೆ ಬಜ್ಜೆ ಪೂಲ್ ಮಂದು ಪುಗ್ಗಿರೆ ಮತ್ತ ಪೂರ ಹೊರಾನೆ ಪೋಸಂಬೋದು ಕೊರ್ಪಿನ ಒಂಜಿ ಕ್ರಮ ಇತ್ತು. ಅಗಲಿ ಪರ್ರೆ ಗೊಂಜಿ ಕೊಡಪನ ನೀರು ಬೆಲ್ಲ ಮತ್ತ ಕೊರ್ಪಿನ ಕ್ರಮ ಇತ್ತು. ಬೊಕ್ಕ ಆಗಲಿ ಬೊಕ್ಕ ಬಾಕಿ ನಗಲ್ ಮತ್ತ ಕೇಂದ್ರಿ ಅಲ್ಪ ಆಗಲಿ ಬೋಡ್ತಿನ ಮರ್ಯಾದೆ ಆಗಲಿ ಸುರುಟೆ ಮಲ್ಪು ಒಂಜಿ ಕೋಲ ಮಲ್ಪವನಾಗ್ಲು ಅಗಲ ಒಂಜಿ ಕಲಾಗಾರನಾಗಲು ಅಗಲ ಒಂಜಿ ಚಾಕ್ರಿ ದೈವದ ಚಾಕ್ರಿ ಬರ್ಪಿನಾಗ ಆಗಲಿ ಒಂಜಿ ಗೌರವ ಪಂಪಿರ ಅವನ್ ಕೊರೊಂದಿತ್ತೆ. ಬೊಕ್ಕ ಇತ್ತೆ ಮಾತ ಕೆಲವು ಅಂಚೆ ಪೋನ್ ಬರ್ತದೆ ಬಣ್ಣಗ ಮೊಗುಲಾದ ಕೊರ್ಪುಜೇರ ಅಗಲ ಮತ್ತೆ ಬಚ್ಚಿ ತಿಂದ್ರೆ ಕೊರ್ಲೆ ಅವ್ ಕೊರ್ಲೆ ಕೊರ್ಲೆ ಪಂಡ ತಪ್ಪತ್ತು ನಾಗಲ್ ಕೆಲಸ ಆಲ್ಕೊಂಡಾಗಲ ಅದು ಕೇಳ್ಬೇಕು. ಆಂಡ ಕೋಲ ಮಲ್ಪವನಾಗ್ಲಿ ಸುರೂಟಾದಾಗಲ್ನ ಆಧಾರ ಆತಿಥ್ಯ ಮಲ್ಪೋ ಚಾಕ್ರಿದಾಗಲ್ ಬೊಕ್ಕ ಕೋಲದ ನೆಡೆಟ್ಟು ಪಣ್ಪುಂಡು ಪಂಡಾಂಡ ನ್ಯಾಯಲು ಮಸ್ತ್ ಉಲ್ಲ they ಬಣ್ಣಗ ಊಲು ಓಲಿ ಹೆಚ್ಚು ಹೆಚ್ಚು ಅವೇಕೇನ ಇತ್ತೆ ಪಲ್ಲೆ ಕೊಡು ಇತ್ತೆ ನಮ್ಮ ಆಜಿ ಕಂಬ 14 ಕೋಲ ಆಯಿ ನಮ್ಮ ಕೊಡಿಯಡಿ ಬಂದಿರ ಆ ಕೊಡಿಯಡಿಟ್ಟು ಪೂರ ಕಲೆಗಳು ಅದಲ್ಲ ಅದಲ್ಲ ಜವಾಬ್ದಾರಿ ಗೌರವ ಇಲ್ಲದಕ್ಕೂ ಆ ಜವಾಬ್ದಾರಿ ತಕ್ಕನ ಗೌರವ ಮಾತೆರೆಗಳ ಈ ನಲ್ಕೆ ಸಮುದಾಯ ಬರ್ತಾಡು ವಾದ್ಯದಗಳು ಬರ್ತಾಡು ಮುಕ್ಕಾಲ್ದಿ ಮದಿಪುದಗಳು ಪೂರ ಆಗಲ್ಲ ಐದಿತ್ತೆ ಬಂದ್ಪುನಂಡಿ ಅನಿತೆ ಕೇಂದ್ರ ಮಧ್ಯಸ್ಥಿಕೆ ಮದಿಪುದಗಳು ಬಂದು ಪೋಯಿನ ಅಗಲ್ಲ ಜವಾಬ್ದಾರಿ ದಾದ ಅಗಲೆ ಸಿಕ್ಕುನಂಚಿತ್ತಿನ ಮಾನಾದಿಗೆ ದಾದ ದಾದ ಮಾನಾದಿಗೆ ಸಿಕ್ಕೋಡು ಬಂದು ಇತ್ತೆ ಮದಿಪುದಯೆ ದೇಗನ್ ಬಣ್ಣಗ ಒಂಜಿ ವಿಷಯ ಪಣ್ಪುಂಡ ದೈವಕ್ಕೂ ಮದಿಪು ಬೋಡ ಬಣ್ಣ ದುಂಬುಲ ಕಿಂದೆ ದೈವಕ್ಕೂ ಮದಿಪು ಬೋಡ ಬೋಡುಂದಲ ಉಂಟು ಬೊಡ್ಚಿಂದಲ ಉಂಟು. ದಾಯಗ್ ಬೊಡ್ಚಿನ್ ಬಂಡ್ ಬಂಡ ಇಲ್ಲದ ಒಂಜಿ ಹಿರಿ ಮನುಷ್ಯ ಧರ್ಮಾತ್ಮೆ ಅಗಲಿ ಹಿರಿಯರು ನಮ್ಮ ಕೊಡ್ತಿನ ಅಂಚಿತ್ತಿನ ದೈವಕ್ಕೂ ಮುಕ್ಕಾಲು ಮೂಜಿಗಳಿಗೆ ಜೋಗ ಬರ್ಬೇಕು ರಟ್ಟು ಪಾತೆರ ಪಂಡದ ಪೂವರಿ ದಾಖಲು ನಾನು ದೈವ ಮಾನಿಚ್ಚೇಡಾಪು ಅವಕ್ಕೆಲ್ಲ ಪಂಪಿನ ಮದಿಪುಂದೆ ಅಂಡ ಬೊಕ್ಕಿ ಬೋಡುನ್ ಪಂಪಿನ ದಾಯಕ್ ಪಣ್ಣಾಗ ಇನ್ನು ತಮ್ಮಲೆ ಅರ್ವದನ ಮರ್ಮಲೆ ಅಡ್ಡನ ಇಲ್ಲದ ಒಂಜಿ ಪ್ರಕರಣ ಕೆಲವು ಇಪ್ಪು ಬೆನ್ನಿದವ ಇಲ್ಲದವ ಜಾಗದವ ಮತ್ತೆ ಮತ್ತೆ ಕಲಂಕ ಇಪ್ಪು ಅತ್ತ ಒಂಜಿ 10 ಕೂಡಿನ ಜಾಗದ ಒಂಜಿ 10 ಜನ ಜವನ್ಯರ್ನ ಒಂಜಿ ನ್ಯಾಯಪ್ಪು ಇನ್ನು ನ್ಯಾಯ ಮಾಡೋ ತೀರ್ಮಾನ ಮಲ್ಪೋಡು ಅದಾಗ ಆಯ್ತು ಆಡಳಿತ ಮಲ್ಪುನಗಳ ತೀರ್ಮಾನ ಮಲ್ಪೆರಿಗೆ ಅವು ಆಪುಜಿ ದಯಪಣ್ಣಗ ಮಾತಲ್ಲ ಅಗಲಿ ಗಂಟೆಲ್ಲ ಒಂದು ತೀರ್ಮಾನ ಮಲ್ಪೆರೆ ಅದಾಗ ಮೂಜನೆ ಓರಿ ಮಧ್ಯಸ್ಥನ ಮದಿಪುದ ಲೆಪ್ಪು ಸರಿ ಸರಿ ತಪ್ಪು ತಪ್ಪು ಅವು ದೈವకు ಸರಿಯಾದ ಆಯ್ಲೈಪು ದೈವ ಪಣ್ಣೇನ ಅರ್ಥದೆತ್ತದು ಗುರ್ತ ಪಂಡದು ಅವು ತಪ್ಪು ಸರಿ ಪಂಡಿನ ತೀರ್ಮಾನವನ್ನು ದೈವದ ಎದುರು ಬುಟ್ಪದ ಪಣ್ಣು ಪಣ್ಣು ಅಗಲಿ ಗೊತ್ತು ಜಿಂದತ್ತು ಒಮ್ಮೆನ ಕೆಲಸ ಅವು ಉನ್ ಈ ಮಲ್ತಿನ ತಪ್ಪು ಉನ್ ಪಣ್ ಪಣ್ಣು ಐಕು ಒಪ್ಪೇರ ಬುಡ್ಪೇರ ಪಂಡಿನ ಪ್ರಶ್ನೆ ದೈವ ಅಗಲ್ನ ಉಂಟು ಅಗಲ್ನ ಸಂಸಾರದ ದೈವ ಉಂಟು ಸಂಸಾರ ಆಯ್ ಮಧ್ಯಸ್ಥಿಕೆ ಮಲ್ಪುನ ಜವಾಬ್ದಾರಿ ಅಂತ ಆಯ್ ಯಾಪಲ ಒಂಜಿ ಒಂಜಿ ಸೈಡ್ಗೆ ಬೋರಿ ಬನ್ನಿ ಮದಿಪು ದೈವ ಇತ್ತೆ 60 ಬತ್ತದ ಇಳ್ಳೆ ಇಳ್ಳೆ ಕೊತ್ತೆ ಮದಿಪು ಬರೋಡು ತಮ್ಮಲ್ಲೇನೋ ಒಂಜಿ ನ್ಯಾಯ ಅದಾಗ 60 ಇಳ್ಳೆ ಕೊರ್ತೆ ಏನನ್ ಎತ್ತುದಿನಿ 60 ಕಡೆಯಿಟ್ಟು ಪಾತೆರಡು ಪಣ್ಪಿನ ದೈವಗೂ ಸರಿಯಾದ ಪಾತೆ ಆ ಕೊಡಿ ಅಡಿತ ಮಣ್ಣಿಗೂ ಸರಿಯಾದ ಸರಿಯಾದ ಕೊಡಿ ಅಡಿತ ಮಣ್ಣಿಗೆ ಸರಿಯಾದ ನಮ್ಮ ಪಾತೆರು ಅದಾಗ ನಮ್ಮ ಭವಿಷ್ಯಕ್ಕಲೇ ಐತೆ ನಮ್ಮ ಬುಕ್ಕೊಂದಿಕ್ಕಿಡು ಒಂಜಿ ಚಾಕರಿ ಮಲ್ಪೊಡು ನಾಂಡ ಎಂಕಲಿಗ್ ನಾಲಾಯ್ಡು ಬರ್ಪಿನ ಪಾತೆರಲ್ಲ ಪರಿಶುದ್ಧವಾದ ಬರೋಡು ಬಂದಾನ ಎಂಕಲ್ನ ಸತ್ಯ ಧರ್ಮನೇ ಎಂಕಲಿನ ಕಾಪಾಡು ಖಂಡಿತ ನಮ್ಮ ಒಂಜಿ ಸೈಡ್ ಒಂದೊಂದು ಪೋಯ ಪೋರಿ ಬಂದು ದೈವ ಅಗಲ್ನ ಆದಿಪ್ಪು ಎಂಕಲ್ನ ಆರಾಧನೆ ಮಲ್ಪುನ ಅವೇ ಪಂಜಿರ್ಲಿ ಅವೇ ಕಲ್ಕುಡ ಅದಾಗ ಆ ಎಂಕಲ್ನ ಜಾಗಡಿ ಇಚ್ಚಿನ ಎಲ್ಲ ಸೂಪಿದ್ದೇನೆ ಈ ಒಂದು ಜಾಗಡಿ ಪೋದು ಒಂಜಿ ಅನ್ಯಾಯ ಮಲ್ತದ ಬರ್ತಾ ಬಡ್ದು ಲೆಕ್ಕೋಡು ಎಂಕಲ್ನ ಪರೀಕ್ಷೆ ಮಲ್ಪು ಅಂಚೆ ಇರ್ಬೋದು ನಮನ ನಮ ತೆರಿಯೋಲ್ಲ ಅಲ್ಪ ಒಂದು ಸಂಸಾರಲೇ ಎಡ್ಡೆ ಆಪು ನಮ್ಮ ಜವಾಬ್ದಾರಿ ನಮ್ಮ ಏನಂತ ತೆರೀದು ಆ ಕಲಾಟೆ 10 ಕೋಟಿ ನೆಂಚಿತ್ತಿನ ಕಲಾಟೆ ಐಕ್ ಏನ ನಂಚಿತ್ತಿನ ನುಡಿ ದೈವ ಕೊರ್ಪು ನಾವೇನ ಅರ್ಥ ತೆತ್ತು ಗುತ್ತ ಬಂದಿನಂಚಿತ್ತಿನ ಬೇಲೆ ಮದಿಪುದ ಈ ಮದಿಪುದಗಲೆ ಈ ಕುಟುಂಬದಗುಲು ಇದ್ದಿನ ಲೆತ್ತಿನಗುಲು ಇದ್ದಿನ ಸೇರಿನಗುಲು ಅಗುಲ್ ಕೊರ್ಪಿನಂಚಿತ್ತಿನ ಮಾನ್ಯತೆ ಅಗುಲ್ ದಾದ ಗೌರವ ಸಂದಾಯಕ್ಕೆ ಮಲ್ಪೋಡು ಬಂದಿ ಯಾನ್ ಪಣ್ಪಿನಿ ದಯಪಣ್ಣಗ ಒಂದು ಎಷ್ಟು ಮಾತ್ರ ಸಂಬಂಧ ಪಡ್ದಿನ ದಯಪಣ್ಣಗ ಎನ್ನ ಜೀವನದ ಕಥೆ ಯಾನ್ ಪಡ್ಕೊಂಡ ಯಾನ್ ಇದ ಮುಟ್ಟಾಗಲ ಮದಿಪುಗು ಕಾಸುಗ ಹತ್ರದ ಪೋತಿನ ಅಜ್ಜಿ ಒಲ್ಪ ಕಾಸು ಒಲ್ಪಲ ಪೋತಿನ ಅಜ್ಜಿ ಬೊಕ್ಕ ಅಲ್ಪ ಅಗಲ್ನ ಅಗಲ್ನ ಮನಸ್ಸು ಬೇಜಾರಾಪುಣ ಎಂಕ್ಲು ಇತ್ತು ಮಲ್ಲ ಖರ್ಚು ಮಲ್ತ ಈರು ಪುಲ್ಲೆ ಮುಟ್ಟ ನಿದ್ರೆ ಹೊಡಿಯಾರು ಈರ್ನ ಎಂಕ್ಲು ದಡಿಪಾಯ ಲೆಕ್ಕ ಅಂಡು ಎಂಕನ್ನ ಎಂಕು ಕೊರ್ಪಿನ ಗೌರವ ಕಾಣಿಕೆ ನಿನ್ ಗೆತ ನೋಡು ಒಂದ್ ಪಂಡ್ ಅಂಚೆಂಡ ಈ ಸರಿ ಕೊಂಜ ಆಂಡತ್ತ ನನ್ನ ಬರ್ಪಿ ಸರಿಕ್ ನಿಗನ್ನ ಗೌರವ ಕಾಣಿಕೆ ಗೆತೊಮ್ಮಿನಗಲಿನೇ ನಿಗಲ್ ಬಣ್ಣು ದೇವಣ್ಣ ಯಾನ ವಿಶ್ವಾಸೋಡು ಪ್ರೀತಿಪೂರ್ವಕವಾದ ವಾ ಜಾತಿ ನೀತಿ ತೂವಂದ ಎನ್ನ ಆಗಲಿ ಕುಟುಂಬದಾಗಲು ಎನ್ನ ಒಂಜಿ ಸಂಸಾರದ ಸದಸ್ಯರು ಪಂಪಿಲ ಕೊಡಿ ಅನ್ ಬೈತೆ ಅವಿನ ಹಾಳು ಮಲ್ಪಡಿ ನೀಗಲು ನಾನು ಪಂದೆ ಪಂತಿನ ಉಂಟು ಪ್ರತಿ ದಿಕ್ಕಲ್ಲ ಅಂಚೆ ಇರ್ಬೋದು ಕೆಲವು ಜನಕ್ಕಲೇ ಗೊತ್ತುಂಟು ದೇವಣ್ಣಗ ಕೆಲವು ಜನಕ್ಕಲಿ ಇನ್ನಿಕ್ಕೆಲ್ಲ ಕೆಲವು ಜನಕ್ಕಲೇ ಗೊತ್ತು ಸುತ ಸೆಟ್ರು ಮದಿಪು ಬೇರು ಬಾರಿ ಕಾಸು ಮಲ್ತಿರೋದ ಪಣಪಿನಾಗಲ್ಲ ಪೇರು ಅಂಡ ಗೊತ್ತಿತ್ತಿನಗಲೇ ಗೊತ್ತುಂಟು ನಮ್ಮ ಒಲ್ಪಲ ಫಲಾಪೇಕ್ಷೆ ದಾಂತೇನೆ ಚಾಕ್ರಿ ಪೋತಿನ ಅಂಡ ಮದಿಪುದ ಸಹ ಮರ್ಯಾದೆ ಎಂಚ ಬಂದಾಗ ಎಂಕಲಿಗೆ ಒಂಜಿ ಸ್ಥಳ ಜಾಗ ದೈವ ಲೆತ್ತದ ಕೊರ್ಪು ಮದಿಪುದ ಕಾಣಿಕೆ ಕೊರ್ಲಿ ಅನ್ಬ ಮದಿಪುದ ಕಾಣಿಕೆ ಕೊರ್ಲಿ ಅಂತ ಪಣ್ಣಾಗ ಒಂಜಿ ತಾರ ರಡ್ಡು ತಾರ ಅದೇನು ದೀದಾಗಲ್ನಾಗಲ್ಲ ಭಕ್ತಿ ಅವು ಆ ದೀದು ಈರು ಮದಿತಿನೈಕ್ ಇರ್ನ ನಾಲಾಯ್ದ ಕೊಡಿ ನಾಲಾಯ್ದ ಪಾತೆರನ್ನು ಭೂಮಿ ಪೋಟು ಪುಲ್ಲು ತುಚ್ಚರಿ ಬಿಟ್ಟು ಪೂಜಿ ನಾನ ಬೇಟೆ ಜಾಗ ಪೋನ್ಲ ತರದೆತ್ತು ತಿರ್ಗಾವಲಕ್ಕ ಬೆರಿಸಾಯ್ಡ್ ಎಂಕಲ್ ನೀರನ್ನು ಕಾಪುವ ಅಂತ ಒಂಜಿ ಅಭಯ ಕೊರ್ತು ಎಂಕಲಿ ಒಂಜಿ ಫಲಗಾಣಿಕೆ ಕೊರ್ಪು ನಾವು ಹೆಂಗ್ ಬಣ್ಣಗ ಯಾರನ್ನ ಸುಧಾಕರ್ ಶೆಟ್ಟರ್ನ ವ್ಯಕ್ತಿತ್ವ ಕೊರ್ಪಿನ ಹತ್ತವ್ ಅವು they ಬಣ್ಣ ಯಾನ್ ಪಿದಡ ಪೋತೀನಿ ಈ ಜಾಗ ಕೊರ್ಪಿನ ಮರ್ಯಾದೆ ಕೊರ್ಪಿನ ಮರ್ಯಾದೆ ಬಂದು ಯಾನ್ ಎನ್ನುದೆ ಅಂಚ ಆಗಲೇನು ಇದ್ದಲ್ಲಿ ಕೆಲವು ಜನ ಬಂದಿರೋಡು ಮಧ್ಯಸ್ಥರು ಬಂದು ಕುಲ್ಗಿನ ಈ ಮದಿಪಾಯಕ ಮಧ್ಯಸ್ಥರು ಒಲಿಪ್ಪುರ ಮಧ್ಯಸ್ಥರನ ಪೀಠ ಒಲಿಪ್ಪುಣ ಅಂಚಿನ ಪುರ ವ್ಯವಸ್ಥೆ ಎಲ್ಲ ನಡಪ ಅವು ಸಮ ಈ ಕರೆಕ್ಟ್ ಕೇಂದ್ರದವು ದಯಬಣ್ಣಗ ಯಾನ್ಲ ಎನ್ನ ಅನುಭವ ಯಾನ್ ಪಡ್ತೀನಿ ಕೆಲವು ಕೋಲೋ ಪೋಪುಂಡು ಇಲ್ಲಡು ಒಂಜಿ ಒರಿ ನಮ್ಮ ಕೋಡಿ ಆತ್ಮೀಯ ನಮ್ಮನ್ನು ಕೋಲೋ ಬರೋಡು ಬಂಡ್ಲಿಪ್ಪು ನಮ್ಮ ಪೋಪ ಕೋಲೋಡು ಕುಲ್ಲುವ ಮದಿಪುದ ಪ್ರಾರ್ಥನೆ ಮಲ್ಪುವ ಪ್ರಾರ್ಥನೆ ಮಲ್ಪನ್ನಾಗ ಎನ್ನ ಒಂಜಿ ಕ್ರಮ ಉಂಟು ಮದಿಪುದ ಪೀಠ ಬುಡ್ದು ಒಂಜಿ ನಾಲ್ ಮುಟ್ಟು ದುಂಬು ಪೋದು ದೈವಗು ಕೈ ಮುಗಿದು ಪ್ರಾರ್ಥನೆ ಶುರು ಮಲ್ಪುನ ಪ್ರಾರ್ಥನೆ ಮಲ್ತದ್ದು ಹೂವರಿ ಪಾಡ್ದು ಪಿರ ಬರ್ನಾಗ ಎಂಕಲ್ನ ಚಾಯ ನೀರ್ಲ ದೇರ್ತದ ಬಸಂಬುದು ಅಲ್ಲಿ ಕೂದೋದಿ ಅದಾಗ ಕೋಲದ ದೈವದ ಕೊಡಿಯಡಿಟ್ಟು ಮದಿಪುದ ಪೀಠ ಅಂತ ಬಂದು ಉಂಟು. ಆ ಪೀಠೋಡು ಒಂಜೇ ನಾನು ಬರ್ರೆ ಬಣ್ಣ ಎನ್ನ ಚಯರ್ ಇಜ್ಜಿ ಮುಲ್ಪ ಇಂಕೊಂಜಿ ಚಯರ್ ಕೊನಲಿಂದ ಆಯನ್ ಲೆಪ್ಪೋಡ ಅತ್ರ ಏನ್ ಕೈ ಕಟ್ಟದು ಊಸೋ ನೋಡ ಐಕಸರ ಅದು ಯಾನ್ ಪಂಡ್ಪಿಂದ ಬಣ್ಣಗ ದೈವ ಮಣೆ ಮಚ್ಚಾವದ ದೈವ. ಆ ಪ್ರಕಾರ ಮದಿಪುದಾಯಗ ಈ ಒಂಜಿ ಮರತ ಪೀಠೋಡು ಕುಲ್ಲುದು ಮದಿತೆನ್ನಾಟ ಆ ದೈವೋಗ್ಲ ಸಂಸಾರೋಗ್ಲ ಈ ಮದಿಪೋಗ್ಲ ಒಂಜಿ ಹೊಂದಾಣಿಕೆ ಇಪ್ಪುಂಡು. ಆ ಪ್ರಕಾರ ಈ ಪೀಠ ಪುಲ್ಲೆ ಮುಟ ಆಯನ ಕೆಲಸ ಆವ ಮುಟೋಗು ಅವು ಪಂದೆರೆ ಅಂಚ ಇರ್ಬೋದು. ಈ ಮರತ ಪೀಠ ಕೊರ್ನ ಒಂದು ಮದಿಪುದಾರನ ಪೀಠ ಪಂಡ್ಪಿಲ ಕೊಡು ಕೋಲ ಚಪ್ಪಲು ಸ್ಥಾನಮಾನದ ತೋಜು. ಅಂಚನೆ ಬೂಡ್ದಾಗಲು ಮಾಡಂದಾಗ ಕೆಲವು ಜನ ಮತ್ತೆ ಅಗಲೆ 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 ಅಗಲಿ ಸ್ಥಾನ ಮಾತ ಉಲ್ಲ. ಅಂಡ ಈ ಮದಿಪುದ ಪೀಠೋಡು ಏರ್ಲ ಕುಂದುಜೇರು ಅವು they ಬಣ್ಣಗ ಭಂಡಾರ ದೀಪಿನ ಐತ ಬದಿಟೆ ಬಲ ಬದಿಟ್ಟು ದೀಪೋಡು ಐತೆ ಕುಂಡು ಅದು ಮಾತೆರೆಗ್ಲ ತೂನಾಗ ಮದಿಪುದಾರನ ಪೀಠ ಅಂತ ಇಪ್ಪೋಡು. ಈ ಪ್ಲಾಸ್ಟಿಕ್ ಚೇರ್ ಆಯಿ ಕೂಡ್ಲೆ ಉಂಟು ತೆತ್ತದ ಹಾಕಿ ಒಂದು ಎಲ್ಲ ಅಭಿಪ್ರಾಯ ಒಂದು ಎಂಕಾತಿನ ಅಂಚಿತ್ತಿನ ಅನುಭವ ಅನುಭವ. ಕೊಡಗಿಗೆ ಬಂದ ಈ ಕೊಡಿಯಡಿ ಬಂದು ಕೊಡಿಯಡಿ ಐತನೇ ಐನಂಚಿತ್ತಿನ ಶುದ್ಧ ಮುದ್ರಿಕೆ ಐತನೇ ಐನಂಚಿತ್ತಿನ ಮಾತಿ ಕ್ರಮ ಇತ್ತೆ ಆ ಕೊಡಿಯಡಿಟ್ ಕೆಲವಡಿಟ್ ಪುಂಜೋಲ್ ಕುಲ್ಲರೆಜ್ಜಿ ಅಂತ ಕೆಲವು ವಿಭಾಗಗಳು ಅಗುಲು ಗತ್ತು ಕುಲ್ಲುನು ಇದಿನ ಓವಾ ಜಾಗ ಏರೇರಿಗೆ ಸಂಬಂಧಿತ ಇರ್ ಬನ್ಲೆಕ್ಕನೆ ಗುತ್ತು ಮಾಡಸ್ಥಾನ ಬಂದು ಸೇರಿದಿನ ಚಿತ್ತಿನ ಜಾಗಗಳು ಏರ್ಲ ಬತ್ತು ಕುಲ್ಲುನು ಇದಿನ ಅಗಲೆಗ್ ಬೇತೆ ಜಾಗ ಇಪ್ಪುಜಿ ಅಗುಲುಲ್ಲಣ ಮುಲ್ಲೆಡು ಕುಲ್ಲುನು ಇಂಚಿನ ಇನ್ ಸೇರಿದಿನ ಅವು ಈರೇನು ಬಂದ್ಬಾರ ಅಗಲೆ ಅನುಭವದ ಕೊರತೆ ಅನ್ಪರ ಇದಿನ ಅಡ್ಡೆ ಬಂದು ಬಂದ್ಬಾರ ಅವು ಊರೆಲ್ಲ ನಮ್ಮ ಪಂಡ್ರೆ ಅಪ್ಪಜಿ ದಾಯ ಬಣ್ಣಗ ಒಂಜಿ ಸ್ಥಾನಮಾನದ ಒಂಜಿ ಗೌರವ ಒರಿಯನ್ ಎತ್ತಿನ ಹಿಡಿದು ಬೊಕ್ಕ ఆయన ಕುಲ್ಲವನ ಒಂಚಿತ್ತಿನ ಜವಾಬ್ದಾರಿ ಸಂಸಾರದ ಬುಟ್ಟ ದೇಮಣ್ಣ ಗುತ್ತುದಾರ ಎಲ್ಲಿತ್ತೇರು ಬೂಡುದಾರ ಎಲ್ಲಿತ್ತೇರು ಅಗಲಿಗೆ ಒಂಜಿ ಫಲಕಾಣಿಕೆಯನ್ನ ಪ್ರಸಾದನ ಕೊರ್ಪವನ ಅಂಚಿನ ಜವಾಬ್ದಾರಿ ಅವು ಇಲ್ಲದಾಗ ಗುರ್ಕಾರನ ಕ್ರಮ ಉಂಟು. ಒಂಜಿ ರಜ್ಞಾದಾದ ಬಣ್ಣಗ ದೈವ ಉಂಡಾಯಿ ಕೂಡ್ಲೆ ಬ್ರಹ್ಮಕುಲೊಂದು ಲೆಪ್ಪು ಬಟನಗಲು ಪೂ ಪೂಜೆದ ಬಟನಗಲು ನೂಲು ಪಾಡ್ ಬ್ರಹ್ಮಕುಲೊಂದು ಲೆಪ್ಪು. ಅಂಚೆನೆ ನೂಲು ಪಾಡ್ನಾಗಲು ಬಂಡ ಪೂ ಪೂಜೆದ ಬಟನಗಲು ಬುಡ್ಡ ಪಾಕಿತ್ತಿನ ನೂಲು ಪಾಡ್ದಿನ ಅಗಲ ನೂಲು ಪಾಲ್ಗೆ ಬ್ಯಾತಿನ ಲೆಪ್ಪು ಉಂಡಾಗ ಬ್ರಹ್ಮಕುಲ ಲೆಪ್ಪುನಾಗ ಗ್ರಾಮದ ಪೂಜೆದ ಮಲ್ಪುನ ಬಟನಗಲ ತಂತ್ರದಾರನಾಗಲ ಇತ್ತನ ಅಗಲಿ ಒಂಜಿ ಸಾಲ ಅಗಲಿ ಕುಲ್ಪಾದು ಅಗಲಿ ಕೊದಿಯಾರಿ ಇಟ್ಟು ಬೊಂಡ ಗಿಂಡ ಮತ್ತ ದೀತು ಕಾಣಿಕೆ ದೀತು ಒಂಜಿ ಬೊಲ್ಪು ಬರ್ತದ ಅಗಲಿ ಕುಲ್ಲವನ ಕ್ರಮ ಉಂಟು. ಬೊಕ್ಕ ಕೆಲವು ಗುತ್ತುದಾಗಲು ಹತ್ರ ಬೂಡ್ದಾಗಲು ಅಗಲೆ ಅಗಲೆ ಒಂಜಿ ಸ್ಥಾನಮಾನ ಉಲ್ಲ ಕುಲ್ಲುನ ಅಗಲ ಅಗಲ ಅಗಲೇನು ಕುಲ್ಪೋಯರು ಐಟೆ ಕುಲ್ಲುವೇರ. ಆಂಡ ಅನಿವಾರ್ಯ ಒಂಜಿ ಕಾರಣ ನೋಡು ಕೆಲವು ಪಾಪದಾಗಲಿ ಬಂಗದಾಗಲಿ ಕೋಲವಂತ ಅದಾಗ ಬೂಡ್ದಾಯನ್ನ ಲೆಪ್ಪುವೇರು ಗುತ್ತದಾಗಲ ಲೆಪ್ಪುವೇರು ಮಡಸ್ತನ ಲೆಪ್ಪು ಪ್ರತಿ ಊರಿಯನ್ನ ಲೆಪ್ಪುವೇರು ಆಡ ಅನಿವಾರ್ಯ ಅಲ್ಲಿ ಕಾರಣ ಅದೇ ಬಣ್ಣಕ್ಕೆ ಅಲ್ಪ ಜಾಗ ಇತ್ತು ಆಡ ಬೋಡಾಪಿನ ವ್ಯವಸ್ಥೆ ಮಲ್ತೊಂಡ್ರಿಗೆ ಆಪುಜಿ. ಅದಾಗ ಈ ಬೂಡು ಮಾಡಸ್ತಂದಾಗಲ್ಲ ಎಂಕಲಿನ ಒಂಜಿ ಐಟು ಕುಲ್ಪಯ್ಯ ದೂರೋಡು ಕುಲ್ಪಯ್ಯ ಎನ್ನೋ ಆತು. ಅಂಡ್ ಅಗಲ ಸ್ಥಾನಮಾನ ಯಾಪಲದ ಉಂಡೆ ಅಗಲ ಅಲ್ಪ ಕುಲ್ಲೇರಿ ಜಾಗಜ್ಜಿನ್ ಬಂಡ ದೈವ ಅವೇನು ಮದೇಟ್ ದೀಪಜಿ ಅಗಲಿನ ಬೂಡ್ದಾಗಲಿನ ಗುತ್ತುದಾಗಲಿನ ಮಡತಂದಾಗಲಿನ ಬರ್ಕೆದಾಗಲಿನ ಲೆಪ್ಪುಂಡ್ ಲೆಪ್ಪುಂಡೆ ದೈವ ಆ ಪುರ್ತು ಪ್ರಸಾದ ಅಗಲಿಗೆ ಅಚ್ಚೇನೆ ಉಂಟು. ಆ ಪ್ರಕಾರ ಬೊಕ್ಕ ಬೂಡ್ದಾಗಲಿ ಗುತ್ತದಾಗಲಿ ಮತ್ತು ಬರ್ನಾಗ ಆಗಲ್ನಾಗಲ್ನ ಸ್ಥಾನಮಾನದ ಗೌರವ ಕೊರ್ಪಿನ ಲೆಪ್ಪುನ ಆಯನ ಜವಾಬ್ದಾರಿ ಆಗ್ಲಿ ಲೆತ್ತಿನ ಹೇಳ್ಬೇಕು ಆಗಲಿ ಸರಿಯಾಯನ ಕುಲ್ಲೋ. ಇದು ಇರ್ನ ವೈಯಕ್ತಿಕ ಬಂದಿನಣ್ಣ ಈ ಈತ ಮಲ್ಲ ಏನಂಚಿತ್ತಿನ ಇಲ್ಲ ದೈವತ್ವ ಪೂರ ನಂಬೋದು ಈರ್ ಇಪ್ಪು ನಂಚಿತ್ನ ಇರ್ನ ವೈಯಕ್ತಿಕ ಜೀವನ ನೋಡಿ ಇತ್ತೆ ಪಂಡ ಮನುಷ್ಯಗ ಉಮೇದ್ ಇತ್ತನಲ್ಲ ಕೆಲವು ಪ್ರಾಯಕ್ಕೆ ಏನು ಇತ್ತೇರೆ ಬಂದ್ಪನ ನೀರೇಗ್ಲಿತ್ತೆ ಒಂತೆ ಪ್ರಾಯ ಆ ಒಂದು ಬರ್ನಾಗ ಈ ಕೊಡಿಯಡಿಟ್ಟು ಚಾಕ್ರಿ ಮಲ್ಪುನಲ್ಲ ಅವು ಒಂಚೂರು ಬಂಗಾಪಿನ ಬಂದ ನಿದ್ರೆ ಕಚ್ಚಿ ಆಯ್ತಾ ಇರ್ನ ವೈಯಕ್ತಿಕ ಬಂದಿನ ಐತ ಅಭಿಪ್ರಾಯ ವೈಯಕ್ತಿಕ ಬಂಡ ಎನ್ನ ಎಂಕಿತ 22 ವರ್ಷ 22 ವರ್ಷ ಅಂಡ ಇತ್ತೆಗೆಲ್ಲ ಎಂಕಲೊಂಜಿ ಎಂಕಲಿನ ಹುಡುಗಲಕ್ಕನೆ ತೂಪೇರು ಜನಕ್ಕೂ ದಯಗ್ ಬಣ್ಣಗ ಸುಧಾಕರ್ ಶೆಟ್ಟಡ ಪಂಡಂದಾನ ಆಪುಜಿನ್ ಬಂಡ್ಪುಜೇರು ಅಂಡ ಪರಿಸ್ಥಿತಿ ಎಂಕಲ್ನ ಎಂಕಲಿಗೆ ಗೊತ್ತು ದೇವಣ್ಣಗ ಇಲ್ಲಾಡು ಜನ ಅಜ್ಜಿ ದೇಗಣ್ಣಗೆ ಎನ್ನ ರಡ್ಡು ಜೋಕುಲ್ಲ ಇಪ್ಪುನಕುಲ್ಲ ಇವೆಲ್ಲ ಬ್ಯಾಂಗ್ಳೂರ್ ಉಲ್ಲೇರು ಆಪಲ್ ಕಂಪನಿ ಉಲ್ಲೇರು ಅಂಚೇರು ಕಣ್ಣನ ಬಿಡೋದು ಇರುವೇರು ಇಪ್ಪುನು ಪಗೆಯಲ್ಲಿ ಬಸ್ಸಿನ ಒಂಜಿ ನಮ್ಮೊಂಜಿ 4 ಜನ ಬೇಲೆದಾಗ ಇಪ್ಪುವೇರು ಕಂಜಿಕಾಯಿ ಕಂಜಿಲುಲ್ಲ ಬಿ ತೋಟ ಉಂಡು ಬೆನ್ನಿ ಉಂಡು ಒಂದು ನೆತ್ತ ಮದ್ಯೋಡು ಎನ್ನ ಒಂಜಿ ದೇವಣ್ಣಗ ಅಗಲ ಒಂಜಿ ಸೇವೆ ಮಲ್ಪನಾಗ ಎನ್ನ ಒಂಜಿ ಎನ್ನ ಒಂಜಿ ಪಾಲಾಯ್ತು ಅಗಲ ಲೆಪ್ಪುವೇರು ಯಾನ್ ಪೋಪೆ ಯಾನ್ ಕೆಲವು ಸಲ ಯಾನ್ ಇಲ್ಲಾಗ ಗೊತ್ತದ ಅಂತೆಲ್ಲ ಮದಿಗೆ ಹೋಗ್ತಿ ನಾವು ಎನ್ನ ದೋಸ್ತಿಗತ್ತೆ ತಗಲ್ನ ಇಲ್ಲ ಪೋಪೆ ಅಂತ ಪಣದಲ್ಲ ದೇಗಣ್ಣ ದಿನಲ ಕೋಲ ಆನಂದಾಟ ಬಟ್ ತೂಪಿನಾಗಲ್ಲ ಪಂಡ್ಪೇರು ಇಲ್ಲದ ಎನ್ನ ಬುಡಿದಿಲ್ಲ ಪಂಡ್ಪರ ಐಕೆ ಎನ್ನ ಬುಡಿ ದಿನ ಬಾಸ್ತು ಸಹಕಾರ ದೇಪಣ್ಣ ಇಲ್ಲಾಡ್ ಮಾತ ಕುಲ್ಲುವೇರು ಆಗಣ್ಣ ಸುಖ ಕಷ್ಟ ಮಾತ ಪಾತೇರುವೇರು ಎಂಕಲಿ ಸುದಣ್ಣನೇ ಬೋಡು ಒಂದು ಕೋಲುಗ ಆರಿ ಬರೋದು ಮಾರ್ರೆ ಅಂತ ಪಂಡ ಈತ್ ಬಂಗ ಇತ್ತು ನಲ್ಲ ಅವಿನ ಅಗಂಡ ಪಂಡ್ರೆ ಪನ್ಪಿಲಕ್ಕ. ಪನ್ಪಿಲಕ್ಕ ಅಂದ್. ಈ ದಾರ್ತೆ ಅಂಚೇರೆ ಪೋದಾಯ್ತು ಒಂಜಿ ಒಪ್ಪಿಗೆ. ಬೊಕ್ಕ ಆಯ್ತ ಮರ್ದಿನಲ್ಲ ಒಂಜಿ ಕೋಲ ಉಂಟು ಬಂದಾಟ ಏರ್ ನಾವು ಗುರ್ತದ ಅಂಚಿನ ನಮ್ಮ ದೂರ ದೋಸ್ತಿ ಕತ್ತೆ ನಮ್ಮ ಬರ್ಪೆ ಅಂತ ಪನ್ಪುಂಡು ನಮ್ಮ ಪೋಡು ಬಂದಾಟ ಕೆಲವು ಸಲ ಅಂಚೆನೆ ಕುಡಿದಿಡ್ಲ ಸುಳ್ಳು ಬಂಡದು ಪೂತಿನ ಉಂಟು. ಇಜ್ಜಿಂದ ಇಜ್ಜಿ ದಯ ಬಣ್ಣಗ ದಿನಲ ಕೋಲ ನಮ್ಮ ಮೇಲೆ ಪನ್ಪಿಲಕ್ಕ. ಅಂದ್ ಅಂದ್. ಸಂಪಾದನೆದಾಗಲೇ ಹಣ ತೊಂದರೆ ಇಜ್ಜಿ, ವೃತ್ತಿ ಜೀವನ. ವೃತ್ತಿ ಜೀವನ. ಅಗಲಿ ದಿನಲ ಬೋಡೆ ಅಗಲಿ ಸಂಪಾದನೆ. ಅಂಡ್ ಎಂಕಲಿಗೆ ಅವು ಅತ್ತು ಅಂಡ ಎಂಕಲ್ ದಾದ ಬಣ್ಣಕ್ಕೆ ಒಂಜಿ ದೈವದ ಸೇವೆಗೆ ಒಂಜಿ ಮಲ್ಪ ಬಂಗದ ಎಂಕಲ್ ಪೋಪಿನಿ ಬಂಗದಾಗಲ ಹತ್ತಿರ ಬೋಡ್ತಿನ ದುಡ್ಡು ಬತ್ತೊಂದು ಇತ್ತಿನಾಗಲ್ಲ ಆತ್ಮವಿಶ್ವಾಸ ಕರೀತಿ ಎಂಕಲ್ ನಮಗೆ ಯಾರೇ ಬರೋಡು ಎಂಕಲಿಗೆ ಬಣ್ಣ ಆಯ್ತು ಹೋಗ್ಬೋದು ಆಗಲಿ ನಾನು ಮದಿಪುದ ಹಾಕಿದ್ದೆ 5,000ನ 8,000ನ 10,000ನ ಕೊರ್ಪುಂಡದಾಗ ನಾಡು ಹೋಗ್ಬೋದು. ಆತ ಖರ್ಚು ಮಲ್ಪುನಾಗಲಿಂದ ಕೊರ್ಪೇರು ಅಗ್ಲಿ ಪಣ್ಪೇರು ಛೆ, ಈರೇನು ಎಂಕ್ಲು ಪುಲ್ಲೆ ಮುಟ್ಟ ಬೆನ್ಪಾದ ಈರೇನು ಇಂಚೆನೆ ಕಡಪುಣ್ಣ ಅನ್ಬೇಕು. ಕೆಲವು ಜನಕ್ಕುಲು ಅವು ಗ್ಯಾನ್ ಖಾತೆಗೆ ತೊಂಬಿಂದ ಏನ್ ಎಂಕ್ ಒಂಜಿ ವೇಷ್ಟಿ ಶಾಲ್ ಇಂಚ ಮಾತ ವಸ್ತು ರೂಪ ಕೊಡ್ದಾರೆ. ವಸ್ತು ರೂಪ ಕೊರ್ದು ಅವೇನು ನಾಲ್ ಜನ ಎದುರು ಕುಲ್ಪಾದ ಬೊಚ್ಚಿನ ಬಂಡಲ ಆಗಲ್ಲ ಒಂಜಿ ಆತ್ಮ ಅಗಲಿಗೆ ಸಂತೃಪ್ತಿ ಆಗ್ಬೋದು. ಗೆತೊಂದು ನಾವು. ಖಂಡಿತ ಯಾರು ಹೇಳಕ್ಕೆ ಏನ ಆಯ್ತಾ, ನಮ್ಮ ಈ ಮದಿಪುದನೇ ವಿಚಾರಕ್ಕೆ ಏನ ದುಮ್ಮುದ ಮದಿಪು ಬೊಕ್ಕ ಇತ್ತೆದ ಮದಿಪು ಇತ್ತೆ ಕೆಲವು ದ್ವಂದ್ವ ಪಾತೆರ ಉಂಟು. ಇರೆ ಪಂಡಿತ ದೈವದ ಪುಟ್ಟು ಪುರ ಪುರ ಮದಿಪುಡು ಪಂಡ್ರೆ ಬಲ್ಲಿ ಪಂಡ ಕೆಲವಾಗಲ ಒಂದು ಪಾತೆರಲ್ಲ ಉಂಟು. ದೈವದ ಪುಟ್ಟು ಪುರಕು ಪಂಡ ನಾಲ್ ಜನಕ್ಕೆ ತೆರಿ ಉಂಡು ಆ ಪುಟ್ಟುಡು ಪಂಡ ಅವು ಪಾತೆರಲ್ಲ ಉಂಟು. ಈರ್ ಮನ್ಪುನ ಈ ಮಧ್ಯಸ್ಥೆ ಆ ಈ ಪುಟ್ಟು ಪುರಕು ಎಂಚ ಪನೋಡು ಏತು ಪನೋಡು ಬೊಕ್ಕ ಆಯನ ಈ ದೈವ ಉಂಡು ಮಲ್ಪನಗ ಮದಿಪು ಅವು ಸಾಧಾರಣ ಒಂಜಿ ಏತು ಬರ್ತದೆ. ಇನ್ನು ಕೆಲವು ಜನ ಉದ್ದ ಪನ್ಪಿನಿ ಅವಲ ವಿಚಾರ ಐತ ಬಗ್ಗೆ ಪನ್ಪುನ ನೀರ್ ಅನ್ಪತ್ತದ. ಇತ್ತೆ ಮದಿಪು ಪಂಡ ಇತ್ತೆ ಅವು ಇತ್ತೆ ವೃತ್ತಿ ಜೀವನ ಆತಂಡು. ಇತ್ತೆ ಅದೇ ಬಣ್ಣಗ ಪೊರಿ ಪಂಡ ಆರು ಭಾರಿ ಮದಿಪು ಭಾರಿ ಪಾತಿರು ಬಸ್ತು ಪೂರ ಕತೆ ಕ್ಲಿಯರ್ ಮಾತ ಪಂಡ್ಪೇರ ಆರು ಪಂಡ ಕೆಲವು ಜನಕ್ಕೆ ಇಷ್ಟ ಆಪು ಇದಕ್ಕೆ ಗೊತ್ತುದಾಂತಿನಗಲಿಗೆ ದೈವದ ಕೊಡಿ ಅಡಿಟ್ಟು ಆ ದೈವ ಓಲ್ ಪುಟ್ಟುಂಡು ಓಲ್ ಬಲತ್ತುಂಡು ಓಡೆ ಪೋಂಡು ದಾದ ಮಲ್ತುಂಡು ಅಂತ ಪಂಪಿನ ಇತಿಹಾಸನೇ ಮದಿಪುದಾಗಲಿ ಪಂಡ್ಪೇರು. ಖಂಡಿತ. ಅವು ಕೆಲವು ಜನಕ್ಕೂ ಇಷ್ಟ ಆಪು. ಇಷ್ಟ. ಕೆಲವು ಜನಕ್ಕೂ ದಾದ ಪಂಡ್ಪೇರು ಪಂಡಾಗ ಒಂತೆ ಕೆಲವು ಜನಕ್ಕೂ ಪಂಡ್ಪೇರು ಮುಕ್ಕಾಲು ಮೂಜಿಗಳಿಗೆ ಜೋಗಕ್ಕೆ ಬರ್ರಿ ಬೋಡ ಅದು ಏತು ಮದಿಪುನು ಪನ್ಪಿನ ಪ್ರಶ್ನೆ ಅಲ್ಲ. ಹೌದು. ಅಂದ್ ಈ ತುದ್ದ ಬೋಡ they ಬಣ್ಣ ದೈವದ ಹುಟ್ಟುಕಟ್ಟು ಪಂಡ್ರಿಗೆ ಅದು ಚೆಂಬರೆ ಒಂದು ಪಾಡ್ದನ ಬೀರ ಬಂತ. ಬೀರ ಪಂಡ್ಪುಜೇರ ಅಂತ ಪಂಪಿನ ಪ್ರಶ್ನೆ ಇತ್ತೆ ಐಕ್ಲ ಒಂಜಿ ಪ್ರಶ್ನೆ ಬಾರ್ದು they ಬಣ್ಣಗ ಬೀರ ಪಂಡ್ಪೇರಾಗಲು ಹೌಲ್ಲ. ಬೀರ ಪಂಡ್ಪೇರಾಗಲು ಅದು ಬೀರ ಪಂಡ್ಪುಜೇರು ಅಂಚೆ ಇರ್ಬೋದು ಮದಿಪುದಾರ್ನ ಬಾಯ್ಡಾಡ್ಲ ಏನ್ಗ ಅಂತ ಪಂಡ್ದು ಅವು ಅವು ರಡ್ಲ ಸಮಾನ ಸಮಾನ ರೀತಿ. ಖಂಡಿತ ಇತ್ತೆ ಮತ್ತು ದ್ವಂದ್ವ ನಿಲುವಾಯ್ತು. ಒಂದ್ ಕೆಲವು ಜನ ಅವಲ ಸರಿ ಪನ್ಪೇರು ಒಂದು ಸರಿ. ದುಂಬು ಮತ ದೇವ್ನಗ ಸಿರಿ ದಿಕ್ಪನಗ ಬಣ್ಣ ಪಾಡ್ನಾಗ ಪಾಡ್ದನ ಮಂಡಲ ಬರೆಯುವನಾಗ. ಮಂಡಲ ಬರೆಯುವನಾಗ ಪಾಡ್ದನ ಪಂಪಿನ ಒಂಜಿ ಕ್ರಮ ಕ್ರಮ ಇತ್ತು. ಇತ್ತು. ದುಂಬು ಪೊಡ್ಜೋ ಬರೋದು ಪಾಣೇರ್ ನೈಟ್ ಅವಾಗ ಮೊಗಲ್ ನೈಟ್ ಮತ್ತ ಅಂಚೆ ಇರ್ಬೋದು ಆ ಪಾಡ್ದನ ಮಟ್ಟ ಕೇಕ್ ಗುರ್ತು ಕೇನ್ನಾಗಲ್ಲ ಇತ್ತೇರು ದುಂಬುದಾಗಲಿ ಬೆನ್ನಿದಾಗಲಿ ದುಂಬುದ ಪ್ರಾಯದಾಗಲಿ ಇಲ್ಲ ರಾತ್ರಿ ಅಡಿಗೆ ಸೊಂಟ ರಾತ್ರಿ ಇಡೀ ಕೋಟಿಯನ್ನ ಪಾಡ್ದನ ಕಲ್ಕುಡ ಪಾಡ್ದನ ಪಂಜುರ್ಲಿ ಪಾಡ್ದನ ಪಣ್ಣು ಎಂಕಲ್ನ ಕೆಬಿಟ್ಟು ಕೇಂದ ಆಯ್ತು ಎಂಕಲ್ನ ಬೇಲೆದಾಗಲಿ ಮುಟ್ಪ ಇತ್ತೇವೆ ರಾತ್ರಿಗೆ ಜೆತ್ತುಂಡ ಬಾರಿ ಚಳಿ ಆದಾಗ ಉಮಿಲ್ ಈ ಅಗಡೆ ಪಾಡ್ದು ಕುಲ್ಲು ಪಡಿ ಮುಕ್ಕಲಿಟ್ಟು ಮತ್ತ ಜೆಸೊಂದು ರಾತ್ರಿ ಫುಲ್ 2 ಗಂಟೆ ರಾತ್ರಿ ಮುಟ್ಲ ಪಾಡ್ದನ ಪಾಡ್ದನ ಪನ್ಪಿ ಈ ನೀವು ಪಂಜುರ್ಲಿ ಕೇಂದಿನವೇನು ಅವೇ ಅವೇನು ಎಂಕಲ ಅನುಭವ ಉಂಟು. ಕೇನೊಂದಿತ್ತ ಆ ಪೊರ್ತು ಇತ್ತ ಪಂಪಿನಾಗಲ್ಲ ಅಂಚೆ ಮುದಿತ್ತೆ ಚಾಕ್ರಿ ವರ್ಗದಾಗಲ್ಲ ಬೆತ್ತಡ್ಡಿ ಬರ್ತದ ಸಿರಿ ದಿಪ್ಪನಗ ಬಣ್ಣ ಪಾಡ್ನಾಗ ಪಾಡ್ದನ ಪಂಪಿನ ಆಕ್ರಮ ಅಲ್ಲ ಇಚ್ಚಿ ಏನ ಕಾಲ ಸ್ಥಿತಿ ಅಂಚೆ ಮತ್ತು ಜನ ಇಚ್ಚಿ ಇರತ್ತಲ್ಲ ಇತ್ತೆ ಅಂದ್ ಅಂದ್. ಅಂದೆ ಇತ್ತೆ ಕಲ್ಕುಡ ಊರಿ ಕಟ್ರಿ ನಾಡು ಹೊರ್ತೆ ನಾವು ಹೊರ್ತೆ ಕಟ್ರಿ ಊರಿ ಅನ್ನ ಆಡೋ ಬರೋದು ಅಂಚ ರೇ ಬಣ್ಣಗ ಕೆಲವು ದುಮ್ಮ ಅಂಚತ್ತು ಆ ಅಮ್ಮೆ ಕಲ್ಕುಡ ಕಟ್ಟಿ ಬಗ್ಗೆ ಹೊರ್ತೆ ಕಟ್ಟೊಂದಿತ್ತಿ ಅತ್ರ ಮೆಗ್ಗೆ ಕಟ್ಟೊಂದಿತ್ತಿ ಫಲಯ ಕಟ್ಟೊಂದು ಒಂಜೇ ಒಂಜಿ ತರತ ಗಂಜಿ ಹಿಡಿತಿನಾಗಲು ಆ ಚಾಕ್ರಿನ್ ಮಲ್ತು ಪೂರೆ ಸ್ವಲ್ಪ ಒಂದಿತ್ತೆ ಇತ್ತೆ ಇನ್ನಿ ಒಂಜಿ ಚಾಕ್ರಿ ಕೋಲ ಮಲ್ಪೋಡು ಬಂದಾಡ ಒಂಜಿ ನಾ ರಡು ಮುಂಜಿ ದೈವದ ಕೋಲ ಮಲ್ಪೋಡು ಅಂದಾಂಡ ಒಂಜಿ ಎಲೆಡ್ಮ ಕಡೆ ತಗಲಿ ಲೆಪ್ಪೋಡ ಪರಿಸ್ಥಿತಿ ಅಡೆ ಮುಟ್ಟ ಬಂದಿದೆ. ಒಂಜೇ ಕಡೆ ತಗೋ ಸಿಕ್ಕುಜಿ. ಪಂಜುರ್ಲಿ ಗೊರಿಯಾಂಡ ಒತ್ತೆ ಗೊರಿಯಾಂಡ್ ಬೊಕ ಚೌಂಡಿ ಗೊರಿಯಾಂಡ ಕುಲಿಗ ಗೊರಿಯಾಂಡ್ ಅಂಚ ಪ್ರತಿ ದಿಕ್ಕುಲ ಅಗಲೆ ಪಾಣ ಮಗಲೆ ಲೆತ್ತದು ಮಲ್ಪ ಕೋಲ ಕೋಲ ಮಲ್ಪೋಡ ಆಯ್ನ ಪರಿಸ್ಥಿತಿ ಬೈದು ದುಮ್ಮ ಅಂಚತ್ತು ಒಂಜೇ ಕುಟುಂಬದಾಗಲಿ ಅಗಲಿ ಪೊರೆ ಸೊಂದಿತ್ತೆ. ಅಗಲ ಆತ ಜನಸಂಖ್ಯೆ ಲೆಕ್ಕನೆ ಅಂದ್ ಅಂದ್. ಇತ್ತೆ ಅಗಲ ಬೊಕ್ಕ ಇತ್ತೆ ಅಗಲ ಜನಸಂಖ್ಯೆ ಎಲ್ಲ ಕಡಿಮೆ ಆಗ್ತದೆ ಬೊಕ್ಕ ಮಲ್ಪವನಗಲ ಮನಸ್ಥಿತಿಲ ಹಾಳಾಗ್ತದೆ. ದಯಪಣ್ಣಗ ಛೆ ಒಂದೆಡ್ದು ಆಯೆ ಕಟ್ಟುತ್ತೆ ನನ್ನ ಕೋಲ ಇಂಚಿನ ಕೋಲ ನಮ್ಮನೆ ಪನ್ಪುಂಡು ನಮ್ಮ ದೈವದ ಒಂಜಿ ಸೇವೆ ಆವೊಡು. ನಮ್ಮ ದೈವ ಜಾಸ್ತಿ ವ್ಯಕ್ತಿ ನಂಕ್ ಸತ್ಯದ ಒಂಜಿ ನುಡಿ ತಿಕ್ಕೋಡು ಆ ಜಾಗಡ ಆ ಪಾತ್ಯರ ಫಲಿಪೋಡು ಅವು ಅವು ಆಪುಜಿ ಇದೇ ಬಣ್ಣಗ ಒಂದೆರ್ದು ಹೆಚ್ಚಿಗೆ ಅವು ಅವೆರ್ದು ಹೆಚ್ಚಿಗೆ ಒಂದು ಪಡ್ಪಿಲಕ್ಕ ಜನಕ್ಕೆ ನಮ್ಮ ಬೆಲೆ ಕಟ್ಟಿದ್ರೆ ಶುರು ಮಲ್ತ. ಇತ್ತೆ ಕೇಂದ್ರ ನಮ್ಮ ಚಾಕ್ರಿ ವರ್ಗ ಬಂದು ಬರ್ನ ಇತ್ತೆ ಕೊಡಿ ಹಿಡಿತಲ್ಲ ಆಯ್ತು ಇತ್ತೆ ನಲ್ಕೆ ದಗುಲ ದಿಕ್ಕೊಡು ವಾದ್ಯದಗುಲ ದಿಕ್ಕೊಡು ಮುಕ್ಕಾಲ್ ದಿನಗುಲ ದಿಕ್ಕೊಡು ಚಾಕ್ರಿ ವರ್ಗ ಅಗುಲು ಕೊಡಿಯಡಿಕೆ ಎದಗ ಬರೋಡು ಅಗಲ ನಿಷ್ಠೆ ಎಂಚೆ ಎಪ್ಪೋಡು ಅಗಲ ಚಾಕ್ರಿ ಎಂಚೆ ಎಪ್ಪೋಡು ಬನ್ನ. ಇತ್ತೆ ನಮ್ಮ ಮುಕ್ಕಾಲ್ದಿ ಮಲ್ಪುನಯೆ ಸಾಧಾರಣ ಇಲ್ಲಿ ವ್ಯವಸ್ಥೆಯಲ್ಲಿ ಪೂರ ಸಾಧಾರಣ ಕರೆಕ್ಟ್ ಉಂಡು ಅಂಡ 3 ಗಂಟೆ ಪೊರ್ತುಗಾಡಲ ಬರು, 2 ಗಂಟೆ 3 ಗಂಟೆ ಪೊರ್ತುಡು ಮುಕ್ಕಾಲ್ದಿ ಮಲ್ಪುನೇ ಬರು. ಇಲ್ಲ ಪಂದ ಕೋಲು. ಅದಿಲ್ಲ ಪಂದ ಕೋಲು ದೇವಣ್ಣ ಮಸ್ತ್ ಕೆಲಸ ಉಂಟು. ಕೆಲಸ. ಭಂಡಾರ ದೀಪಿನ ಹಚ್ಚಿತ್ತಿನ ಅನ್ನತರ್ನೆ ಅಂತ ಮಲ್ಪೋಡು, ಐಕ್ ಮತ್ತ ಪೂರ ವ್ಯವಸ್ಥೆಲೇನ್ ಮತ್ತ ಮಲ್ಪೋಡು, ಆಯ್ ಬೈಯಾಡ್ ಬೋಡಾಪಿನ ವಸ್ತುಲೇನ್ ಪೂರ ಪಸಂಬತ್ ಸಂಗ್ರಹಣೆ ಮಲ್ಪೋಡು, ಆಯ್ ಪಿಂಗಾರ ಎತ್ಬೋಡು, ಹೂ ಎತ್ಬೋಡು, ಅರಿ ಎತ್ಬೋಡು, ತಾರಾಯಿ ಎತ್ಬೋಡು, ಅವೇನ್ ಪೂರ ಪಟ್ಟಿ ಪ್ರಕಾರ ಅಲ್ಪ ಗೆತ್ತುದಿಯೋಡು. ಬದಿಕಾರ ಬೋಡು ನಾಡ ಬದಿಕಾರದ ವ್ಯವಸ್ಥೆ, ಪಂಚಗಜ್ಜೆ ಮಲ್ಪೋಡು ನಾಡ ಪಂಚಗಜ್ಜೆ, ಪ್ರತಿ ಒಂದಿನ ವಾಯನ್ ಜವಾಬ್ದಾರಿ ಉಂಟು. ಮುಕ್ಕಾಲ್ದಿ ಮಲ್ಪುನ ಅನ್ನ ಅವಿಡೊಕ್ಕ ಮಡಿವಾಳಗದಾದ ಬಣ್ಣಗ ಆಯ್ ಕೊಡಿ ಒಯ್ಪುನ ಕ್ರಮ ಉಂಟು, ಬೊಕ್ಕ ಆಯ್ದು ಡ್ಯೂಟಿಗೆ ಬತ್ತಿನ ಕ್ರಮ ಉಂಟು. ಒಂದು ಕೆಲವು ದಿಕ್ಕದ ಸಂಪ್ರದಾಯ ಎಲ್ಲ ಮಕ್ಕ ಅವೇನು ಇನಿಕ್ಲ ಕೆಲವು ದಿಕ್ಕಡು ಬಾರಿ ಪೊರ್ಲು ಕೊನು ಉಂಟು. ಪಾಲನೆ ಅವನು. ಪಾಲನೆ ಅವನು. ಅಗಲ್ ನಗಲ್ನ ಚಾಕ್ರಿ ನಗಲಾಗ್ಲಿ ಅವಲ ಕೆಲವು ಪತ್ತು ಗೂಡಿನ ಜಾಗ ಮತ್ತೆ ಗರಡಿ ಚಿನ್ನ ಜುಮಾದಿ ತಾನ ಗ್ರಾಮ ಕಟ್ಟದ ಮತ್ತೆ ನೆಟ್ ಬಾರಿ ಅಗಲ್ ನಗಲ್ನ ಕೆಲಸ ಮತ್ತೆ ನಿಷ್ಠೆಡ್ ಮಲ್ತ. ಮಿಸ್ಟೇಡ್ ಮಲ್ಪು. ಅಲ್ಲ ಹಾಳಾಪಿನ ಒಲ್ಲೊಂದು ಬಣ್ಣಾಗ ನಮ್ಮ ಇಲ್ಲ ಪಣ್ಣೆಟ್ ಕೋಲ ಮಲ್ಪವನಾಗ ನಮ್ಗೆ ಇಲ್ಲದಾಗಲಿ ಗೊತ್ತಿ ಪೂಜೆ ಆಯ್ ಮಲ್ತಿನಕ್ಕೆ ಬನು, ಆಯ್ ಮಲ್ತೊಂದು ಪೋಯಿನಕ್ಕೆ ಸರಿ ಬನು. ಅಗುಲು ಎಂಚೆ ಮಲ್ತಂದ್ರೆ ಅವೇನೆ. ಸರಿ ಅಂತ 14 ಕಟ್ಲೆ ಗೊತ್ತಿತ್ತಿನೇನೆ ಒಂಜಿ ಕೋಲ ಮಲ್ಪೋವೆಂದಾಂಡ ಅವು ಕರೆಕ್ಟ್ ಆದ ಹೋಗು ಲೇಪಣ್ಣ ಒಂದಾಯ ಗುಡ್ಲೆ ಒಂದು ಒಂದಾಯ ಗುಡ್ಲೆ ಒಂದು ಪ್ರತಿ ಒಂಜಿಲ್ಲ ಖಂಡಿತ. ಅವನು ಆತ ನಡಸೊಬ್ಬ ನಮ್ಮವೇ ಏನೋ ಇಂಚಿದ ಎಣ್ಣೆ ಎಣ್ಣೆ ಬುಲ್ಲಿ ಉಂಟು ಬಚ್ಚಿನ ಪಿರಿ ಬುಲ್ಲಿಯ ಮುಟ್ಟ ಏನ ಬರ್ತದೆ. ಪಿರಿ ಬುಲ್ಲೆ ಮುಟ್ಟ ಏತ ಕಟ್ಲೆಯಲ್ಲಿ ಮಾತವಲ್ಲ ಅವು ಮಾತ್ರ ಕ್ರಮ ಪ್ರಕಾರ ಕೊರಲೋಡು ಕ್ರಮೋಡು ಸಾಂಬ ಬತ್ತನ್ನ ಮಾತ್ರ. ಅಲ್ಪನೆ ಇತ್ತೆ ಕೆಲವು ತೂಂಡ ಆಚಾರ್ಲಿ ನಗಲ್ ನಿಲ್ಲದ ಕೋಲೋಗಲೆ ಅನ್ಬೋತೆ, ಭಟ್ರ ನಗಲ್ ನಿಲ್ಲದ ಕೋಲೋಗಲ ಬೋತೆ. ಕೆಲವು ಆಚಾರ್ಯ ನಗಲ್ ದಾದ ಮಲ್ಪೇರ್ ಬಣ್ಣ ಆಚಾರಿ ಬಣ್ಣಗ ಕಲ್ಕುಡೆ ಅಗಲ್ನ ಅಗಲ್ನ ಒಂದು ಕಲ್ಕುಡೆನ ಆಚಾರಿ ಆಚಾರ್ಯ ಹೋದಾಗ ವಿಶ್ವಕರ್ಮ ಅಗಲ್ ಅಗಲ ಆರಾಧನೆ ಮಲ್ಪು ಮಲ್ಪುನಾಗಲಿ ಏನ್ ಆಚಾರ ಆಂಡ ಕಲ್ಕುಡ ಒಂಜಿ ಕಟ್ಲೆ ಉಂಡು. ಇದೇ ಬಣ್ಣಗ ಈ ಅಂಗಣ ಮಂಜ ಮಲ್ಪುನ ಅಂಗಣ ಮಂಜ ಮಲ್ತದ್ದು ದೋಸೆ ಎಲ್ಲ ಕೋರಿದ ಕೈಪುಲ ಪತ್ತ ಕೊರ್ಪಿನ ಕ್ರಮ ಪುಲುಲ್ಲ ಕೆಲವು ದಿಕ್ಕಡು ಅಂಚಿನೆ ಬಂಡೇರು ಎಂಕುಲು ದುಂಬುಲ ಮಲ್ದುಜಿ ಇತ್ತೆಗ್ಲ ಮಲ್ಪುಜಿ ಎಂಕುಲು ಮತ ಮಲ್ಪುನ ಕ್ರಮ ಇಜ್ಜಿ ಮತ ಕೋಲೋಡು ಆಂಡ ದೈವದ ಕಟ್ಲೇದು ಉಂಟು. ದೇವನಾಗ ಅಂಗಣ ಮಂಜಾವಡು ಅಂಗಣ ಮಂಜಾವು ಪೆರಡೇನು ಪೀಂಟಾದು ಅವು ಕೈಕ್ ಮಂಜಾವಡು ಮಂಜಾವಡು ಮಂಜ ಮಲ್ತದ್ದು ಬಲಿಬಾರನೆ ಪೋನಾಗ ವರ್ತೆಗ್ ಬೋಡು ಪಂಜುರ್ಲಿ ಬೋಡು ವರ್ತೆಗ್ ವರ್ತೆಗ್ ಬೋಡು ಕಲ್ಕುಡಾಗ ಬೋಡು ಮತ್ತೆ ಮಲ್ಪುನ ಉಂಟು. ಕೆಲವು ದಿಕ್ಕಡ ಆಚಾರನಾಗಿ ಮಲ್ಪುವೆ ದಿನ ಅಗಲು ಮಲ್ತಿಜೇರ ಬೊಕ್ಕೋರಿ ಮಲ್ಪುವೆ ಅವು ಬಟರ್ನಗಲ್ನ ಇಲ್ಲ ಹಾಕೊಂಡ ಕೆಲವು ಬಟರ್ನಗಲ್ ದಾದ ಮಲ್ಪೇರು ಬಣ್ಣಕ ಕುಂಬಳಗಾಡ್ ಪೇರು ಮತ್ತೊಂದು ಮಲ್ತದ್ದು ಪಂಚಗಜ್ಜೆ ಪರಂದು ಪೇರು ಮತ್ತೆ ಕೊರ್ಪಿನ ಉಂಟು. ಕೆಲವು ಮಠದ ಬಟರ್ನಗಲ್ನ ತೂತೆಯನು ಅಗಲು ಕಲ್ಕುಡಾಗ ತೊಂದ್ರೆ ಅವರೇ ಬಲ್ಲಿ ಹೆಚ್ಚಿನ ಮಲ್ಪೋಡು ಅವೇನು ಪೂರ ಮಲ್ಪಲೇನು ಮುಕ್ಕಾಲು ದಿನಗಳೇ ಅವನು ಮಲ್ಪು ಅಗಲು ಪೂರ ಕಟ್ಲೇನು ಮಲ್ಪೇರು ಬಟರ್ನಗಲ್ನ ಇಲ್ಲದ ಕೋಲೋಡು ಬಟ್ ಅಲ್ಲೆಲ್ಲ ಮಂಜ ಮಲ್ತ ಮಂಜ ಮಲ್ತದೆ ದೈವ ಬಲತುನ ಪತ್ತನ ಪೂರ ಮಲ್ಪೇರು ಅಪ್ಪಿದೈವ ಕೂಡ ಮಲ್ತು ಕಲ್ಕುಡಾಗ ಕೊರ್ಪೇರು ಬಟರ್ನಗಲ ಕುದೊಂದಿಪ್ಪು. ಅಂದ್ರೆ ಅದೆಲ್ಲ ನಿಷ್ಠೆಲ ಹಾಳಾವರೆ ಬಲ್ಲಿ ದೈವದ ಕ್ರಮ ಎಲ್ಲ ಪೋಪುಡು ಸಾಂಬೋಡು ಸಾಂಬೋಡು. ಕೆಲವು ಜನ ಬಟರ್ನಗಲ ಅಂಚಾತು ಬೊಕ್ಕೋಜಾಗ ಪಡ್ಪೇರು ಅವು ಇಂಚಾವೋಡು ಮೂಜಿನ ಮೂಜಿ ಭೋಗಾವೋಡು ಮಲ್ಪೋಡು ಉಪ್ಪ ಒಂಜಿ ಪ್ರತಿಷ್ಠೆ ಮಲ್ತನಂದ ಮೂಜಿ ಭೋಗಾವೋಡು ರಟ್ಟು ಪನ್ಯಾರದ ಭೋಗ ಒಂಜಿ ರಕ್ತಾರದ ಭೋಗ ಅಡ್ಪೇರು ಆಗಲ್ನ ಇಲ್ಲಡ್ಗ ಕೂಡ ನಮ್ಮ ಮುಟ್ಟ ಹತ್ರ ಪಂಜಿರ್ಲಿ ನಮ್ಮ ಮುಟ್ಟ ಮಲ್ಪಿಗೆ ಆಗಲ್ನ ಇಲ್ಲಡ ಉಪೇರ್ ಆಂಡ ಮಲ್ಪೇರಿಗೆ ಮುಕ್ಕಾಲ್ ದಿನ ಪಂಡ ಇತ್ತಿನ ಹೇಳು ಬೊಕ್ಕ ಅವೇನು ಮಲ್ಪು ಆಂಡ ಕೆಲವು ಬಟರ್ನಾಗಿ ಮಲ್ಪುವೇರು ನಾವು ಮಲ್ಪೋಡಿ ಏನ್ ಪಂಡ್ಪಿನ ನಮ್ಮದಾಲ ಪಂಡ್ಪಿನ ಮಲ್ಪುದು ಅವು ದೈವ ಭಕ್ತಿ ಆಗಲ್ಲ ನಂಬಿಕೆ ಆ ನಂಬಿಕೆನ ಅಗಲು ಒರ್ಪೋಗ್ಬೋದು. ಕಲೌಟು ಕ್ರಮ ಏನುಂಟು ಆಯ್ತಾ ಅವೇನ್ ಏನ ರೂಪುರೇಷನ್ ಅಂಚನೆ ನಡ್ಕೊಂಡು ಅದಾಗ ಮಾತ್ರ ಒಂಜಿ ದೈವದ ಕಲಪಂಜಿ ಯಾನ್ ಒಂಜಿ ದಿಕ್ಕಿಗೆ ಪೋತಿನ ಅಲ್ಪ ಅಂಚೆನೆ ಆಚಾರನಗಲ್ನಿಲ್ಲ ಕಲ್ಕೊಡನ ಕೋಲ ಉಂಡು ಕೋಲ ಆಯಿ ಕೂಡಲೇ ಆ ಪೊತ್ತುಗು ಪೇರು ಪರಂದು ಬಜ್ಜಿಲು ಮಾತ ಕೊರಿಯರು ಅದು ಕೊರಿ ಕೂಡಲೇ ಕಲ್ಕುಡೆ ಕೇಂಡು ಯಾನ್ ಒಂದು ಆರ ಹೋಗ್ತೀನಿ ಒಂದು ಎನ್ನವ ಒಂದು ಆರ ಅದು ಬಂದು ಕೇಂಡು ಕೇನಿ ಕೂಡಲೇ ಇಜ್ಜಿ ಎಂಕಲ್ ಮತ್ತ ಅಂಚೆ ಮತ್ತ ಮಲ್ಪುಜಿ ಎಂಕಲ್ ನಿಲ್ಲಡು ಕ್ರಮ ನೆಚ್ಚಿ ದುಂಬುಡ್ಲ ಮಲ್ತೀರ ಇತ್ತೆಲ್ಲ ಮಲ್ಪುಜಿ ಎಂಕಲು ಎಂಕಲ್ ಆಚಾರನಗಲ್ ಅಂಜೆ ಎಂಕಲ್ ನಿಲ್ಲಡೋ ಮತ್ತ ಕ್ರಮ ಇಜ್ಜಿ ಆಂಡ್ ಸಂಸಾರ ನಿಗಲಿ ದೈವ ಯಾನೆ ಆಂಡ್ ಮಲ್ಲೆಜ್ಜಿ ಕೊರ್ನೆ ಸಂತೋಷ ಕೊಡ್ತಾರೆ ನೀಗಲು ಸಂತೋಷ ಸ್ವೀಕಾರ ಮಲ್ಪುವೆ ಗಳಿಗೆ ಉಂಟು ಆ ಪೊರ್ತು ತೂವಂಗ ದೈವ ಆರಕ್ಕೆ ತೋಡು ಏತೊಂದು ಐನೇನು ಬೊಕ್ಕ ಪಿಲ್ಲರ ಕಾಂಡೆ ಪಿರಿಯುನ ಪೊರ್ತುಡು ದೈವ ಕೇಂಡು ಎನ್ನ ಇನ್ನಿತ್ತ ಎನ್ನ ಭೋಗದ ಕಟ್ಲೆ ಇಂಚ ಅನ್ಪಂಡು ಅಗಲ್ ಬಂಡೇರ ಅವಳಿಗೆ ಎರಡು ಪತ್ತು ಇಲ್ಲು ಆಚಾರನಾಗ ಅಗಲ್ ಬಂಡೇರ ಎಂಕಲು ಇನ್ನಿತ್ತ ಭೋಗದ ಕಟ್ಲೆ ನೀ ಮತ್ತ ಪೂರ ಮತ್ತೆ ಬಿನ್ನೇರು ಬಿನ್ನೇರು ಮತ್ತೆ ಬೈದೇರು ಮತ್ತಂದ್ರೆ ಎಂಕಲು ಮುಲ್ಪ ಕೋರಿ ಕುತ್ಪುನು ಅಗಲ್ ನಗಲ್ನ ಇಲ್ಲಾಡೆ ಮತ್ತೊಬ್ಬ ಒಪ್ಪಿನಿ ಉಂಟು ಮತ್ತೆ ಎಲ್ಲ ಕೋರಿ ಕುತ್ತದು ಎಂಕಲು ಮತ್ತೊಬ್ಬ ಒಪ್ಪಿನಿ ಅಗಲ್ ನಗಲ್ ಇಲ್ಲದ ಬೇತೆ ಅದು ಬೇತೆ ಬೇತೆ ಮತ್ತೊಬ್ಬ ಒಪ್ಪಿನಿ ಐಕ್ ದೈವ ಬಂಡು ಬಾರಿ ಸಮಾಧಾನ ಬಂಡು ದೈವ ಉಂಡ ನಾನ ಇನ್ನಿಡ್ದು ಬೊಕ್ಕ ಏರ್ಲ ಎಂಕ್ ಬೆರಿ ಭೋಗ ಮಲ್ಪುಂಡು ಬುಡ್ಚಿ ಎಂಕ್ ಪನ್ಯರದ ಭೋಗ ಮಲ್ತಂಡ ಇಯ್ಯಾವು ಇಜ್ಜವು ಎಂಕ್ ದುಂಬುಡ್ಲ ಗಟ್ಲೆ ಮಲ್ತೊಂದು ಬೋದ ನಿಕಲ ಆಚಾರ್ಯನಾಗಲತ್ತ, ನಿಕಲ ಆಚಾರ್ಯನಾಗಲತ್ತ. ಇನಿ ಎಂಕ್ ನೇಮ ಕೊರ್ನಗ ಎಂಕಿಜ್ಜಿಗೆ ಎನ್ನ ಪುದರ್ ಕೊಂಡದು ಎಲ್ಲ ನಿಗುದಾಯಕ ತಿನ್ಪಿನಿ. ಐಕ್ ಅದ್ರ ಧರ್ಮ ಬುಡಿ ನೀಡ್ಬೊಕ್ಕ ಪನ್ನೆರದ ಬೊಕ್ಕ ಮಲ್ಪುಲೆ.